ದೈವದ ಕಲಾ ಈ ಲೇಸ್ದ ಮಾಮಲ್ಲ ಪ್ರಾಯೋಜಕರು ದರ್ಶನ್ ಬ್ಲಾಕ್ ಸ್ಟೋನ್ ಅಗರಬತ್ತಿ. ಪ್ರತಿ ಆರಂಭವೂ ಶುಭವಾಗಿರಲಿ. ಒತ್ತು ಸಾಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ, ಬೆಂಗಳೂರು. ನಮಸ್ಕಾರ. ಮಾಯದ ನಿಲೆಟ್ಟು, ಮನ್ನದ ಕಲೆಟ್ಟು, ಧರ್ಮದ ಒರಟು, ತುಳುವನಾಡದ ಒಲಿಮದೆತ ಕೊಡಿಯಡಿಟ್ಟು ನಮ್ಮನ ಜಿಡೆ ಅರತದ ಕಾಪುನಂಚಿತ್ತಿನ ತಾಂಕಂಡ ತಮ್ಮಲೆ ಅದು, ಪೆದ್ದಂಡ ಅಪ್ಪೆ ಅದು, ಮೋವದ ಜಕ್ಕೆಳ್ಳು ಕುಳ್ಳದು, ಅಮೂರ್ತದ ಸಿರಿಮಿರೆ ಕೊರ್ದು ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತಿನ ಈ ನೆಲತ ಸತ್ಯ ಚಿತ್ತೊಳೆನು ನಮ್ಮ ದೈವ ಅಂದಲೆತ್ತ. ಅಂಚಿತ್ತಿನ ದೈವಳಿಗೆ ನೇಮನೆರಿ, ಅಂಕ ಆಯನ, ಉತ್ಸವ, ಜಾತ್ರೆ, ತಂಬಿಲ, ಮೆಚ್ಚಿ, ಪರ್ಬ ಒಂದೇನು ಪೂರ ಕೊರೊಂದು ಬತ್ತ. ಆ ಮುಖೇನ ನಮ್ಮ ಬದುಕದ ಮಾತ ಸಂಕಷ್ಟೊಳೆನು ದೂರ ಮಲ್ಪನಂಚಿತ್ತಿನ ಅತೀತವಾಯಿನಂಚಿತ್ತನ ಶಕ್ತಿಲೇನು ನಮ್ಮ ಒಲಿಸಾಯ. ಅಂಚಿತ್ತಿನ ಶಕ್ತಿಲೇ ಕೊರ್ಪನಂಚಿತ್ತನ ಉಚ್ಚಯದ ಕಲ ಅವು ದೈವದ ಕಲ ಅಂದಾಂಡು. ಆ ದೈವದ ಕಲಟ್ಟು ಪತ್ತಿತ್ತಂಡ ಮುತ್ತು ಪಾವಿತ್ತಂಡ ಪನವು ಪಣ್ಪುನಲ್ಕ 10 ಮಂದೆ ಒಟ್ಟಾದು ಆ ಸತ್ಯ ಚಿತ್ತೊಳನ ಚಾಕಿರಿ ಮಲ್ತೊಂದು ಬತ್ತ. ಅಕಲ್ ನಕಲ್ನ ಗುಣಕರ್ಮಗ ಅನುಸಾರವಾದ ಜಾತಿ ವಿಭಾಗ ಅಂಡು ತುಳುವ ನೆಲತ ಮೂಲ ನಿವಾಸಿಲು ತನ್ಕುಲ್ನ ಭಕ್ತಿ ಶ್ರದ್ಧೆರದ ಅವರ ಅವ್ಯಕ್ತವಾಯಿನಂಚಿತ್ತಿನ ಆ ತತ್ವನು ಬಾರಿ ವಿಶೇಷವಾದ ಪರಪುನಂಚಿತ್ತನ ನೀರಿಡು, ಬೀಜುನಂಚಿತ್ತನ ಗಾಲಿಡು, ಪ್ರಕೃತಿದ ಕಲ್ಲಿಡು ಅತ್ತಂಡ ಅಗ್ಗಿಡು ಆರಾಧನೆ ಮಲ್ತೊಂದು ಬತ್ತೀರು. ಐಟ್ ವಿಶೇಷವಾದ ಸಂತೃಪ್ತಿನ ಆ ಮುಖೇನ ಲೋಕಗೂ ಸೌಖ್ಯವನ್ನು ಪಡೆಪನಂಚಿತ್ತನ ಸಾಧಿ ನಾಡಿಯರು. ಬಂದುಳೆ, ತುಳುವ ನಾಡದ ಮೂಲ ಸಗತಿ ಅವು ಬೆರ್ಮೆರು. ಅಂಚಿತ್ತಿನ ಬೆರ್ಮೆರ್ನ ಆರಾಧನೆ, ಲಕ್ಕೇಸಿರಿನ ಆರಾಧನೆ, ನಾಗರ ಆರಾಧನೆ ತುಳುನಾಡು ಭಾರಿ ಪೊರ್ಲುಡ್ ನೆಗತ್ತೆ ಬತ್ತುಂಡು. ನಂಗೆ ಪಂಜುರಿನ ಸಾದಿಡು ನಮ್ಮ ತೂವೊಂದು ಬಾಯಂದಂಡ, ಆ ಸಂಧಿದ ಸಾದಿಡು ನಮ್ಮ ತೂವೊಂದು ಬಾಯಂದಂಡ ಅವಳು ನಂಗೆ ಬಣ್ಪುಂಡು. ನಂಗೆ ಪುಂಚೊಡು ಕಲ್ಲುಡು ನಾಗೆ, ಪುಂಚೊಡು ಸರ್ಪೆ. ನಂಗೆ ಸರ್ಪೋಗ್ಲ ನಾಗಗ್ಲ ಇಟ್ಟು ಬಾರಿ ಪೊರ್ಲ ಕಂಟದ ವ್ಯತ್ಯಾಸ ಉಂಡು. ಐತ ಆರಾಧನೆದ ಮೂಲೊನ್ಲ ತೆರಿಪ ಒಂದು ಬೈದೇರು. ಬಂದುಳೆ, ಒಂಜಾತ ನಮ್ಮ ಪಾರ್ದನದ ಪುಟ್ಟೊಕ್ಕಲ್ನ ಉಳೈ ನಮ್ಮ ಕಣ್ಣು ಪರಡಯನಂದ ಆತ ಮಾತ್ರ ತಂದೆ ಸಂಧಿದ ಎಗ್ಗೆ ಎಗ್ಗೆದ ಇಡೆಕ್ ನಮ್ಮ ಗೇನ ಕೊರಿಯಂದಂಡ ನಂಗೆ ತುಳುವ ನೆಲತ ಆರಾಧನೆದ ಪೊಲಬು ತೆರೆದು ಬರ್ಪುಂಡು. ಅಂಚಿತ್ತನ ಪೊಲಬುಲೇನು ನಮಂಜಾತ ಜನಕ್ಲೆಗ ಪಟ್ಟೊಡು, ಎಡ್ಡೆ ಗೇನದಕ್ಲೇನ ಕನದ ಕುಲ್ಲಾದ ಅಕ್ಲನ ಗೇನದ ಪೊಲಬುನ್ಲ ಸಮಾಜಕ್ಕೆ ತೆರಿಪೌಡು ಪಣಪನಂಚಿತ್ತಿನ ಮಲ್ಲ ಅಂಗಡು ಕೊರೋನಾದ ಸಂಕಷ್ಟದ ಸಂದರ್ಭಡು, ಲಾಕ್ಡೌನ್ದ ಸಂದರ್ಭಡು ಆರಂಭ ಆಯಿನಂಚಿತ್ತನ ಪೊರ್ಲಕಂಠದ ಕಾರ್ಯಕ್ರಮ, ದೈವದಗಲ ಕಾರ್ಯಕ್ರಮ, ಜನಮಂದ ಮೆಚ್ಚಿನಂಚಿತ್ತನ ಕಾರ್ಯಕ್ರಮ. ಇನಿತ ದಿನ ಈ ಕಾರ್ಯಕ್ರಮ ನಿಖಲಿನೆದುರು ಸಂಪನ್ನ ಒಂದುಂಡು. ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ, ಪ್ರತಿದಿನದ ಆರಂಭವು ಶುಭವಾಗಿರಲಿ ಪಣಪನಂಚಿತ್ತಿನ ತರೆ ಬರುವುದೊಟ್ಟಿಗೆ ಅಕುಲು ಸಂದೈತ ಮಲ್ಪನಂಚಿತ್ತನ ಕಾರ್ಯಕ್ರಮ. ಬೊಕ್ಕ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ, ಬೆಂಗಳೂರು ಮೊಕ್ಕುಲು ಒತ್ತು ಪ್ರಾಯೋಜಕತ್ವ ಕೊರ್ಪನಂಚಿತ್ತಿನ ಈ ಪೊರ್ಲಕಂಠದ ಕಾರ್ಯಕ್ರಮ. ನಿಕಲು ಮಾತಿರ್ಲ ಈ ಕಾರ್ಯಕ್ರಮನು ಸಾಮಾಜಿಕ ಜಾಲತಾಣಡು ತೂವಡು, ಅಂಚನೆ ಸೀದಪ್ರಸಾರಡು ತೂವಡು. ತನ್ಮುಖೇನ ಈ ನೆಕ್ ಕಲಕ್ ಲೆಪ್ಪು ಕೊರ್ದು ಪಾತ್ರಕತೆ ಮಲ್ಪೊಡು. ನಮ್ಮೊಟ್ಟಿಗೆ ಇನ್ನಿತ ದಿನ ಬಾರಿ ವಿಶೇಷವಾದ ನಮ್ಮ ಪಾತ್ರಕತೆ ಮಲ್ಪೆರೆಪ್ಪುನು ತುಳುನಾಡದ ಮಮಲ್ಲ ಕಾರಣಿಕದ ಒಂಜಿ ಅಪ್ಪೆ ಪಲ್ಲಿ ತೋಕುರು ಬಾಕುಡೆ ದಿನ ಒಂಜಿ ಚರಿತ್ರೆ, ಅಂಗಾರ ಬಾಕುಡನ ಚರಿತ್ರೆ. ಆತ ಮಾತ್ರ ತಂದ ಈ ನೆಲತ ಮೂಲ ನಾಗಾರಾಧನದ ಬಗೆಟ್ ತೆರಿಪವನಂಚೆತ್ತನ ಬೊಕ್ಕ ಬಾಕುಡ ಸಮುದಾಯದ ವಿಶೇಷ, ಬೊಕ್ಕ ಗೋವಿಂದ ಜುಮಾದಿ ಪಣಪನಂಚೆತ್ತನ ಸಗತಿ ಬಂಡದಾದ ನೆತ್ತ ಉಳಕತೆದಾದ ಉಂದೆನ್ ಪೂರ ತೆರಿಪಾಯಿರಬೋಡ. ಅದು ಶಿಕ್ಷಕಿರ್ಲಂದು, ಒಂಜಾತು ಸಾಹಿತಿಲಂದು, ಬೇತೆ ಬೇತೆ ರೀತಿಯ ಬರವು ಸರವುಡು ಗೇನ ಕೊರ್ಪನಾರು ಉಪನ್ಯಾಸಕೆಲಂದು ಗೌರವಾನ್ವಿತ ಸುರೇಶ್ ಮಂಗಲ್ಪಾಡಿ ನಮ್ಮೊಟ್ಟಿಗುಳ್ಳೇರು. ಅರೇನು ಈ ಲೇಸಿಗೆ ಅರ್ತಿ ಮೊಕ್ಕಡಿ ಎತ್ಕೊಳೋದಿಲ್ಲ. ಸುರೇಶ್ ಅನ್ನ ಎರಡು ಮೊಕ್ಕಡಿ ಎತ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಗಳು, ನಿಖಲು ಮಾತಿರಲ್ಲ ಪಾತ್ರಗತೆ ಮಲ್ಪಡು ನಮ್ಮ ಸುರೇಶನ್ನೇ ನಮ್ಮೊಟ್ಟಿಗುಳ್ಳೇರು. ಒಂಜಾತ್ ನಮ್ಮ ಈ ತುಳುನಾಡದ ಆರಾಧನೆದ ಬಗೆಟ್, ಐಟ್ಲ ಬಾಕುಡ ಸಮುದಾಯದ ವಿಶೇಷತೆದ ಬಗೆಟ್ ಪಾತ್ರಗತೆ ಮಲ್ಪುಗ. ಸುರೇಶಣ್ಣ ಸರ್. ಇರನು ನನ್ನೂರ ಬೊಕ್ಕರ ಮೋಕೆಡಿ ಎತ್ಕೊಳೊಂದಿಲ್ಲ. ಇರಗೆ ಎರಡು ಪಾತ್ರನ ಮಂಡ ನಂಗೆ ಭಾರಿ ಸಂತೋಷ ಆಪುಂಡು. ದಾಯಕೆಂಡ ಒಂಜಿ ಸಿರಿಮುಡಿ ಪಣಪನಂಚಿತ್ತನ ಪುಸ್ತಕ ಬಾರಿ ಪೊರ್ಲುಡು ಇರೋ ಸಮಾಜಕ್ಕೂ ಸಂದೈತ ಮಲ್ತದಾರೆ. ಇಡೀ ಬಾಕುಡ ಸಮುದಾಯದ ಪದ್ನೆನ್ಮ ಜಾಗೆದ ಐತೊಟ್ಟಿಗೆ ರಡ್ಡು ಜಾಗೆ ಸೇರ್ಪಡೆ ಆತಂಡು. ಒಂಜಿ ಇರುವ ಜಾಗೆದ ನಿಕಲ ಮೂಲ ಆರಾಧನೆದ ಪೊಲಬುಲು ಪೂರ ನೆಟ್ಟುಂಡು. ಒಂಜಿ ಸಂಶೋಧನಾತ್ಮಕವಾದ ಕೃತಿನ ಸಮಾಜಕ್ಕೂ ಕೊಡ್ತಾರೆ. ಒಂದೊಂಜಾತ್ ಆಕರ ಗ್ರಂಥ ಅದು ಜನಕ್ಲಿಗೆ ತಿಕ್ಕದು ಬರೋದುಂಡು. ಒಂದೇನು ಬರೆಪುನ ಮುಖೇನ ನಿಕಲ ಬಾಕುಡ ಸಮುದಾಯಗೆ ಒಂಜಿ ಒಂಜಿ ಕಿರೀಟ ಸದೃಶವಾಯನಂಚಿತ್ತನ ಕೆಲಸ ಮಾಡ್ತಿದ್ದಾರೆ. ನೆತ್ತ ಬಗೆಟ್ ನಮ್ಮ ಜನಕ್ಲೆಗ್ ತೆರಿಯವನ್ನಂಚಿತ್ತನ ತೆರಿಪಾವನಂಚಿತ್ತನ ಅಗತ್ಯ ಉಂಡು. ಇತ್ತೆ ನಿಕ್ಲನ ಮೂಲ ಅಪ್ಪೆಯರು, ಇತ್ತೆ ನಮ್ಮ ಪಲ್ಲಿ ತೋಕುರು ಬಾಕುಡದಿ, ಅಂಗಾರ ಬಾಕುಡ ಪನ್ಪರೆ, ಮುಕುಲ್ನ ಬಗೆಟ್ ಇರ್ಪಾನ. ಪಳ್ಳಿ ತೋಕುರು ಬಾಕುಡದಿ. ಈ ಸಮುದಾಯದ ಮೂಲದ ಅಪ್ಪೆ ಅರೆ ಕೊಡೆಂಚಿರದ ಮಣ್ಣುಡು. ಕೊಡೆಂಚಿರ ಪಂಡ ಈ ಪದ್ನೆನ್ಮ ಕ್ಷೇತ್ರಗಳ ಆದಿದ ಕ್ಷೇತ್ರ, ಬಾಕಿ 17 ಕ್ಷೇತ್ರಗ್ ನಿರೆಲುದ ಕ್ಷೇತ್ರ. ಇತ್ತೆ ನಿಗಲ್ನ ಬಾಕುಡ ಸಮುದಾಯದ ಪದ್ನೆನ್ಮ ಜಾಗೆಡ್ ಪದ್ನೆನ್ಮ 17 ಜಾಗೆಡ್ ಆದಿ, ಪದ್ನೆನ್ಮನೆ ಜಾಗೆಗೆ ನಿರೆಲು. ಆದಿಪ್ಪು ಕ್ಷೇತ್ರ ಕೊಡೆಂಚಿರಿ. ಕೊಡೆಂಚಿರಿಡು ನಾಗೆ ಉದಿತನ ಜಾಗೆ. ಪ್ರತಿ ವರ್ಷ ಸುಗ್ಗಿ ರಡ್ಡಿ ದಾನಿ ಅಲ್ಪ ನಾಗೆ ಪಾತಾಳ ಲೋಕಡ್ದು ಭೂಲೋಕಗ್ ಬರ್ಪೇರು. ಐಡ್ದು ಬುಕ್ಕ ಪದ್ನೆನ್ಮ ಕ್ಷೇತ್ರಡ್ಲ ನಾಗ ನಾಗಾರಾಧನೆ ಆಪುಂಡು. ಅಂಚ ನಾಗೆ ಉದಿತನಂಚಿನ ಜಾಗೆ ಕೊಡೆಂಚಿರದ ಮಣ್ಣು. ಹಾ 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 ಭಾರಿ ಪವಿತ್ರವಾಯಿನ. ಪಾತಾಳ ಲೋಕರ್ದು ಭೂತಳಕ್ಕೆ ಬರ್ಪುನೆ. ಭೂತಾಳಕ್ಕೆ ಬರ್ಪುನೆ ಸುಗ್ಗಿ ರಡ್ಡು ದಾನಿ. ಸುಗ್ಗಿ ಸುಗ್ಗಿಡು ರಡ್ಡು ಪಗ್ಗು ಬೋದು ಸುಗ್ಗಿ ಬರ್ಪುನ ರಡ್ಡೆಟ್. ರಡ್ಡೈಟ್. ಅವು ಬತ್ತದಾಯಿ ಬೊಕ್ಕ ಬಾಕಿ ಆರು ಮಾತ ಜಾಗೆ ಜಾಗೆ ತುಳುನಾಡದಾದ್ಯಂತ ತಿರುಗುನು ಬಾಕಿ ಪೊರ್ತುಳು ನಿಗಲ ಪದ್ನೆನ್ಮ ಜಾಗೆಗೆ ಪೋದು ಅತೆ ಐಡ್ದೊಕ್ಕ ಪೋಪುನ ನಂಬಳಿ. ನಿರಂತರವಾದ ಒರುಂಬ ದಿನ ನಾಗನಲಿಕೆ ಸೇವೆ ಆಪುಂಡು. ಸುಗ್ಗಿ 10 ದಾನಿ ನಾಗೆ ಪಿರ ಕಂತ್ವಿ. ಹಾ ಹಾ ಐಡ್ದು ಬುಕ್ಕ ನಾಗಾರಾಧನೆ ಆಪುಜಿ, ಒಯ್ತೊಟ್ಟಿಗೆ ದೈವಾರಾಧನೆ ಆ ಒಂದಿಪ್ಪುಂಡು. ಆ ಎನ್ಮ ರಡ್ಡೆರ್ದು 10ವರೆ ಮುಟ್ಟ ಪಂಡ ಎನ್ಮ ದಿನ ಒರಂಬ ದಿನ ನಿರಂತರವಾದ ನಾಗನಲಿಕೆ ನಾಗನಲಿಕೆ ಆಪುಂಡು. ನಮ್ಮ ತುಳುವ ನೆಲೆಟ್ ಪದ್ನೆನ್ಮ ಜಾಗೆ ನಡಪುಂಡು. ಅಂಡ ಸುರು ಕಾಪುನೆ ಕೊಡೆಂಚಿರ್ದ ಮಣ್ಣು. ಕೊಡೆಂಚಿರು. ಈ ಕೊಡೆಂಚಿರ್ಡ್ ನಾಗೆ ಉದಿತಿನಂಚಿನ ಜಾಗೆ. ಬುಕ್ಕೊಂಜಿ ಕೊಡೆಂಚಿರ್ದ ವಿಶೇಷದಾದ ಪಂಡ ನಮ್ಮ ಈ ನಾಗಾರಾಧನೆಡ್ ಆರಾಧನೆ ಮಲ್ಪುನಂಚ ನಾವು ಎಲ್ಯಕ್ಕೇರಾದಿಪ್ಪು, ಎಲ್ಯನ್ನೆರಾದಿಪ್ಪು, ನೇಲ್ಯಕ್ಕೆರು, ನೇಲ್ಯನ್ನೆರು ಈ ಶಕ್ತಿಲೇನು ಈ ಲೋಕಗೂ ಕೊರ್ನಂಚಿನ ಮಣ್ಣು ಕೊಡೆಂಚಿರ್ದ ಮಣ್ಣು. ಬುಕ್ಕೊಂಜಿ ಪ್ರತ್ಯೇಕದ ದಾದ ಪಂಡ ಇನಿ ನಮ್ಮ ದೇಶನು ವಿಶ್ವ ಗುರುಸ್ಥಾನಡು ಅಂತ ಏನಂಚಿನ ನಮ್ಮ ಋಷಿ ಪರಂಪರೆ ಪೂರ್ವಕಾಲಡ್ ನಮ್ಮ ವಾ ರೀತಿ ಒಂಜಿ ನಂಬಿಕೆ ಇತ್ತಂಡ ಕಲ್ಲು ಬೊಕ್ಕ ಮರಣ ಮಾತ್ರ ಆರಾಧನೆ ಮಲ್ತೊಂದಿತ್ತು. ಆ ಮುಖೇನ ಪ್ರಕೃತಿದ ಚರಾಚರ ವಸ್ತುವಿನ ಆರಾಧನೆ ಮಲ್ತದೆ. ಆ ಮುಖೇನ ಇಟ್ಟು ದೈವ ದೇವರನ ಸಾನ್ನಿಧ್ಯನ ತೂವೊಂದಿತ್ತ. ಮುಲ್ಪ ಒಂಜಿ ಸೋಜಿಗದ ಸಂಗದಾದ ಪಂಡ ವಾ ಕಾಲಡ್ ನಮ್ಮ ಋಷಿ ಪರಂಪರೆಡ್ ಕಲ್ಲು ಬೊಕ್ಕ ಮರನ ಆರಾಧನೆ ಮಲ್ತೊಂದಿತ್ತನ ಅವೇ ರೀತಿದ ಆರಾಧನೆ ಎನಿಕ್ಕಿಲ ಈ ಭೂಮಿ ಪುತ್ರರಾಯಿನ ಬೈಲಬಾಕೊಡ ಸಮುದಾಯದ ಆದಿಕ್ಷೇತ್ರ ಕೊಡೆಂಚಿರಡ್ ಆವೊಂದುಂಡು. ಅಲ್ಪ ಒವೇ ಕ್ಷೇತ್ರ ಇಜ್ಜಿ, ಗುಡಿ ಗೋಪುರ ಅಜ್ಜಿ, ಅಲ್ಪ ಕೇವಲ ಕಲ್ಲು ಬೊಕ್ಕ ಮರಕ್ಕೆ ಮಾತ್ರ ಇನಿಕ್ಕಿಲ ಆರಾಧನೆ ಆವೊಂದುಂಡು. ಒಂದು ಬಾರಿ ಒಂಜಿ ವಿಶೇಷವಾಯಿ ನಾವು ಬೊಕ್ಕ ಪಿರಾಕದ ಕಾಲಡೆ ನಮ್ಮತ್ತೆ ಕನ್ನಿ ಉಲ್ಲಾಲ್ದಿಂದ ನಂಬುನಂಚಿನ ಸತ್ಯದ ಅಪ್ಪೆ ಪಳ್ಳಿ ತೋಕ್ರು ಬಾಕುಡ್ದಿಗೆ 77,000 ಜಡೆತ ಕರಿಯ ಸಂಕಪಾಲೆ ಕಣ್ಣಿಗೆ ತೋಜಿನಂಚಿನ ಜಾಗೆ ಅವು ಕೊಡೆಂಚಿರದ ಮಣ್ಣು. ಹಾ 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 ಈ ಪಳ್ಳಿ ತೋಕ್ರು ಬಾಕುಡ್ದಿ ಅವು ಸಂದಿಡು ಎಂಚ ಬರ್ಪುಂಡು ಪಂಡ ಏಳು ಬೇನೆ ಬಣ್ಣಾಗ ಏಳು ಬಾಲೆ ಕೆತ್ತೀಡು ಅವು ಕರಿಯ ಸಂಕಪಾಲೆ ಬೊಲಿಯ ಸಂಕಪಾಲೆ ನಿಕ್ಕಿಲೆಡೆ ಮಾನೆ ವಾ ದೇಸೋಡು ಉಲ್ಲೇಂದು ಪಣ್ಣಾಗ ನಾರ್ಯದ ಎಲ್ಯ ಸಂಕರಮೆ ಮೊಲ್ಲ ಸಂಕರಮೆ ಅಕುಲೆನ ತಂಗಡಿ ಪನ್ಪ ಪನ್ಪುನ ಪಲ್ಲಿ ತೋಕುರು ಬಾಕುಡುದಿ ಅವು ನಾಗನಲಿಕೆ ಸಂಧಿ ರಂಚ ಬರ್ಪುಂಡು. ಬೊಕ್ಕ ಅರು ಪಜೆ ಮುಡೆಪುನ ಕಾಯಕೊನು ಮಲ್ತೊಂದಿಪ್ಪೇರು. ಎಂಚ ಪಜೆ ಮುಡೆಪೇರು ಪಂಡ ತಾರಿ ಪಡ್ಪುಡು ಕಡೆಯಲು ತಾರಿ ದವೊಲಿ ಲೆತ್ತಲು ಬೊಳ್ಳಿಯ ದೊಂಬುಗು ಪಾಡಿಯಲು ದಯ ದೊಂಬುಗು ಮಡಿತಲು ಸಣ್ಣ ಸಣ್ಣ ಚಿಗಿತಲು ಒಂಜಿ ಅಂಗಾರೆ ಪಾಡೋಡು ಪಜೆಕ್ ಅಡಿ ಬುಕ್ಕೊಂಜಿ ಅಂಗಾರೆ ಐನು ಮಡಿತಲು ಐತ ಅರು ಕಟ್ಯಲು ಪಜೆನು ಪಜೆತ್ತ ದುಂಚಿ ಕಲೆಯಲು ಅಡ್ಡ ಸರ್ಪನು ಮುಡೆಯಲು ಗಿಡ್ಡ ಸರ್ಪನು ಮುಡೆಯಲು ಈ ರೀತಿಯಾದ ಐಟ್ ಪಜೆ ಮುಡೆ ಒಂದಿಪ್ಪು ಬೇರೆ. ಆ ಪಜೆನು ಕೊಡೆಂಚಿ ಹಿಡ್ದು ಊರುಡು ದೂರುಗು ಮಾರಿಯರೆ ಪೋಪೇರು. ಅಪ್ಪಗಾರು ಮಾರೊಂದು ಪೋನಾಗ ವಾ ಜಾಗೆಡ್ ದೃಷ್ಟಿ ಪಾಡ್ಯರ ಅಲ್ಪ ಬಾಕುಡೆರ್ನ ನಾಗಕ್ಷೇತ್ರಲು ಸ್ಥಾಪನೆ ಆಪುಂಡು. ಇತ್ತೆ ಪಳ್ಳಿ ತೋಕುರು ಬಾಕುಡದಿ ನಿಕಲ ಮೂಲದಪ್ಪೆ. ಮೂಲದಪ್ಪೆ. ಅವಳು ಪಳ್ಳಿ ತೋಕುರುಡು ಆರು ಉದಿತ್ತು ಬತ್ತನ ಅತ್ತಂಡಾರಿಗೆ ಅಪ್ಪೆಮ್ಮೆ ಅಂಚದಾಲ. ಅವೇ ನೇಲ್ಯ ಸಂಕರಮೆ ಎಲ್ಯ ಸಂಕರಮೆ ಪನ್ಪುನಕ್ಲ ತಂಗಡಿ ಇದು ಸಂದಿಡು ಪನ್ಪುನೆ. ಹಾ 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 ಇತ್ತೆ ನೇಲ್ಯ ಸಂಕರಮೆ ಎಲ್ಯ ಸಂಕರಮೆ ಪಂಡ ಕರಿಯ ಸಂಕಮಾಲೆ ಬೊಳಿಯ ಸಂಕಮಾಲೆ ಅಕ್ಲೇನ? ಅತ್ತ ಬೇತೆ. ಅತ್ ಎಲ್ಲಿ ಅನ್ನೆರು? ನಾರ್ಯದ ನಾರ್ಯದ ನೇಲ್ಯ ಸಂಕರಮೆ ಎಲ್ಯ ಸಂಕರಮೆ ಅಕುಲೆನ ತಂಗಡಿ. ಹಾ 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 ಅವು ಏಳು ಬೇನೆ ಬಣ್ಣಾಗ ಏಳು ಮಾಲೆ ಕೆತ್ತಿಡು ಅವು ಕರಿಯ ಸಂಕಪಾಲೆ ಬೊಳಿಯ ಸಂಕಪಾಲೆ ನಿಕ್ಕಿಲೆನ ಮಾನೆ ವಾ ದೇಶಡು ಉಲ್ಲೇಂದು ಪನ್ನಾಗ ನಾರ್ಯದ ನೇಲ್ಯ ಸಂಕರಮೆ ಮಲ್ಲ ಸಂಕರಮೆ ಅಕ್ಲೆನ ತಂಗಡಿ ಪನ್ಪುನೆ ಪಲ್ಲಿ ತೋಕುರು ಬಾಕುಡುದಿ. ಇತ್ತೆ ನಾರ್ಯದ ನೇಲ್ಯ ಸಂಕರಮೆ ಬೊಕ್ಕ ಎಲ್ಯ ಸಂಕರಮೆ ಅಕ್ಲೆನ ತಂಗಡಿ ಆದಿಪ್ಪುಂಡು ಪಳ್ಳಿ ತೋಕುರು ಬಾಕುಡುದಿ. ಹಾ ಹಾ ಪಳ್ಳಿ ತೋಕುರು ಬಾಕುಡದಿ ಅವು ಕರಿಯ ಸಂಕಮಾಲೆ ಬೊಳಿಯ ಸಂಕಮಾಲೆ ದಾ ಸಂಬಂಧ? ಅವು ಬೇತೇನೆ ಸಂಬಂಧ. ಅಂದ್ ಆರು ದೆಯ್ಯಾರುನ ಜೋಕುಲು ನೇಲ್ಯಕ್కేರ್ನ ಜೋಕುಲು ಅವು ಕರಿಯ ಸಂಕಪಾಲೆ ಬೊಳ್ಳಿಯ ಸಂಕಪಾಲೆ ಹಾ ಐಕ್ಕಿಲ ನೆಕ್ಕಿಲ ಸಂಬಂಧ ಇತ್ತು ಸರ್. ಹಾ ಇತ್ತೆ ಈರವು ಇತ್ತೆ ಈರು ಸಂದಿಡ್ ಬಂಡರು ಕರಿ ಒಟ್ಟಿಗೆ ಬರ್ಪುಂಡವು. ಅವು ಎಂಚ ಬರ್ಪುಂಡು ಸುರುಟ ಎಂಚ ಬರ್ಪುಂಡು ಬಣ್ಣೀರು? ಏಳು ಬೇನೆ ಬಣ್ಣಾಗ ಏಳು ಮಾಲೆ ಕೆತ್ತಿಡು, ಅವು ಕರಿಯ ಸಂಕಪಾಲೆ ಬೊಲಿಯ ಸಂಕಪಾಲೆ ನಿಕ್ಕಿಲೆನ ನಿಕ್ಕೊಡತಿ ಮಾನ್ಯವ ದೇಶಡು ಉಲ್ಲೆಂದು ಪನ್ನಾಗ ನಾರ್ಯದ ಎಲ್ಯ ಸಂಕರಮೆ ಬೊಕ್ಕ ಮಲ್ಲ ಸಂಕರಮೆ ಅಕುಲೆನ ತಂಗಡಿ ಪನ್ನಾಗ ಅವು ಪಳ್ಳಿ ತೋಕುರು ಬಾಕುಡೆದಿ. ಅಕಲೆ ನಿಕ್ಕೊಡತಿ ಮಾನ್ಯದಿ ಬಂಡದಾದ ಅಕ್ಲೆಗ್ ಯಜಮಾನ್ದಿಂದ ಅಕ್ಲೆಗ್ ಮದಿಮಾಲಿಂದ ಮದಿಮಾಲಿಂದ ಅರ್ಥ ಬರ್ಪುಂಡು. ಅಂದ್ ಅಂಚ ಪಲ್ಲಿ ತೋಕುರು ಬಾಕುಡೆದಿ. ಅಂಚ ಅಕಲ್ನ ತಂಗಡಿ ಆದ್ ಪಲ್ಲಿ ತೋಕುರು ಬಾಕುಡೆ. ಅಕಲ್ನ ಕರಿಯ ಸಂಕಮಾಲೆ ಬುಳಿಯ ಸಂಕಮಾಲ ಎಲ್ಲಿ ಸಂಕರಮೆ ನೇಲ್ಯ ಸಂಕರಮೆ ಅಕಲ್ನ ತಂಗಡಿ ಆದಿಪ್ಪುಂಡು ಪಲ್ಲಿ ತೋಕುರು. ಇತ್ತೆ ಎಲ್ಲಿಯ ಸಂಕರಮೆ ಮಲ್ಲ ಸಂಕ ನೇಲ್ಯ ಸಂಕರಮೆ ಅಕಲ್ ನರಮಾನಿ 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 ಪಲ್ಲಿ ತೋಕುರು ಬಾಕುಡೆದಿ ನರಮಾನಿ ತಂಗಡಿ ಅಕಲ್ನ ತಂಗಡಿ ಸತ್ಯದ ಅಪ್ಪೆ ಆರು ಮುಡೆಯಿನಂಚಿನ ಪಜೆ ಅವು ನಾಲು ಪಜೆತ್ತ ನಾಲು ಕೋಂಟು ನಾಲು ಕೋಂಟುಲ ಅವು ಸರ್ಪ ಜಡತೆ ಕಾಪುಂಡು ಆದಿಶೇಷನ ಜಡತೆ ಕಾಪುಂಡು. ಪಂಡಾರ ಪಜೆ ಮುಡೆಯಿನಾಗ ಆಯ್ತು ಒಳಿಲ ಅವು ಸರ್ಪದ ಲೆಕ್ಕನೆ ಆಕಾರ ಬರ್ಪುಂಡು ದಾಯ ಪಂಡಾರ ಸತ್ಯದ ಅಪ್ಪೆ. ಹ್ಮ್ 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 ಇದ ಮೂಲ ರಡ್ಡು ಸಂಗತಿ ಉಂಡು ಯಾನ್ ಪನ್ಪನ ಹೆಚ್ಚಾದ ನಮ್ಮ ಪಜೆ ಮಡೆಪುನೆ ಮುಂಡೆವುದ ಒಲಿಟ್ಟು ಮುಂಡೆವುದ ಒಲಿಟ್ಟು ಅಂಡ ನೆಟ್ಟು ತಾರಿದೊಲಿ ಸಂದಿಡುಂಡು. ತಾರಿದೊಳಿನ ನಮ್ಮ ಗಿಜ್ಜೊಲಿ ಇಂದ ದೆಪ್ಪುವ ಗಿಜ್ಜೊಲಿ ಬಂಡ ಆಯ್ತ ತಿರಿ ತಿರಿ ಆ ತಿರಿಟ್ಟು ನಮ್ಮ ದುಂಬು ತಾಡೆಯೋಳೆ ಮಲ್ತೊಂತ ತಾರದೊಲಿತ ಬರವು ತಾಡೆಯೋಳೆ ಅವು ಐಟ್ ಬಲ್ತೊಂತ ಅವಕ್ಕೆ ಕ್ರಮ ಉಂಡು. ಒಂದು ಈರು ತಿಗುತ್ತದೆ ಈ ಮೇರು ಮೊಡೆಪುನ ಪಜೆ ಮುಂಡೆದೊಳಿ ತತ್ತು ತಾರಿದೊ ತಾರಿದ ಒಲಿತ ಪಜೆ ಮೇರು ಮೊಡೆಪುನೆ ಅವು ದಾದಕೆಂಡ ನಾಲು ಕೋಂಟುಲ ಸರ್ಪ ಜಿಡತೆಲ್ಲ ಕಾಪು. ಒಂಜಿ ಅಂಗಾರದಾನಿ ಐನು ಪಾಡ್ಬೇರು ಪಾಡ್ಬೇರು ಒಂಜಿ ಅಂಗಾರೆ ಮಡಿಪು ಒಂಜಿ ಅಂಗಾರದಾನಿ ಪಾಡ್ನ ಒಂಜಿ ಒಂಜಿ ವಾರ ಬೋಡರೆ ಮಡೆಯರೆ ಒಂಜಿ ವಾರಡು ಮಡೆದೆಪ್ಪರು ಒಂಜಿ ಅಂಗಾರಡು ಒಂಜಿ ಅಂಗಾರೆ ಮಡೆದೆಪ್ಪರು ಒಂಜಿ ಅಂಗಾರೆಗೆ ಅಂಚ ಮುಡೆ ಅವು ಒಲ್ಪು ಮುಡೆಪೇರು ಪಂಡ ಕೊಡೆಂಚಿರಡ್ದು ಮುಡೆಯ್ದು ಕೊಡೆಂಚಿರಡ್ದೆ ಸುರು ಮಲ್ಪೇರು ಉರುಡು ಮಂಜೇಶ್ವರ ಪೇಟೆ ಅಂಚ ಮಾತ ಸುತ್ತೊಂದು ಪೋಪೇರು. ಅಪ್ಪಗ ಆರು ಸುತ್ತೊಂದು ಪನ್ನಾಗ ವಾ ಜಾಗೆಡ್ ಆರು ದೃಷ್ಟಿ ಪಾಡ್ಬೇರ ಅಲ್ಪ ಬಾಕುಡೆರ್ನ ನಾಗಕ್ಷೇತ್ರ ಆಪುಂಡು. ಪಂಡ ಬಾಕುಡೆರ್ನ ನಾಗಬನನು ಬಾಕುಡೆರೇ ಸ್ಥಾಪನೆ ಮಲ್ತೀನಿ ಅವುಲ ಸಂದಿಡಿ ಬರ್ಪುಂಡು. ಎಂಚ ಪಂಡ ಒಂಜಕ್ ಡೊಂಜಾರೋ ಏರುಕೊಂಡು ಸಾಂಕ್ಯರ ಉದ್ದಾರದ ಮಣ್ಣುಡು ಆ ಪೆಂದಿನಕ್ಕಲು ಸಾಂಕ್ಯರೋ ಒಂಜಕ್ ಡೊಂಜಾಡೋ ಏರುಕೊಂಡು ಸಾಂಕ್ಯರ ಕೊಡೆಂಚಿರ ಮಣ್ಣುಡು ಪೆರಂದಿನಕ್ಕಲು ಸಾಂಕ್ಯರೋ ಒಂಜಕ್ ಡೊಂಜಾರೋ ಏರುಕೊಂಡು ಸಾಂಕ್ಯರ ಅಡುಕದ ಮಣ್ಣುಡು ಕುಂಜಂದಿನಕ್ಕಲು ಸಾಂಕ್ಯರ. ಇತ್ತೆ ಪೆರಂದಿ ಕುಂಜಲ್ದಿ ಬಂಡ ಅವು ಪಂಡ ಅಕಲ್ನ ಬರಿತ ಪುದ ಬರಿ ಬರಿ ಒಂಜಿ ಗ್ರಾಮೀಣ ಆ ಸೊಗಡು ಬರ್ಪುಂಡು. ತೆನಿಕಲ್ನ ಏತ್ ಬರಿ ಉಂಡು ಪದ್ನೆನ್ಮ ಬರಿ ಪದ್ನೆನ್ಮ ಬರಿನ ಒಂಜೊಂಜಿ ಕರೆಟ್ ಒಂಜೊಂಜಿ ಬರಿ ತಗಲ್ಬೋದು. ಸಾಂಗುನು ಸಾಂಗುನು ಬಂಡ ಏರೇನು ಸಾಂಗುನು ನಾಗನ್ ಇತ್ತೆ ಇತ್ತೆ ನಾಗೇನ ಕೊಣ ಸಾಂಗುನು ಬಂಡ ಎಂಕಿತೆ ಒಂಜಿ ಆರಾಧನೆ ಮಲ್ಪುನಿ ಆರಾಧನೆ ಮಲ್ಪುನೆ. ಇತ್ತೆ ಪಳ್ಳಿ ತೋಕುರು ಬಾಕುಡೆದಿ ಆರು ಪಜೆ ಮಡೆಪೇರು ಆರವಿನ ಮಾರೊಂದು ಅಂಗಾರ ಒಂಜಿ ಅಂಗಾರದೊಂಗೆ ಅಂಗಾರ ತಯಾರು ಮಲ್ಪೇರು ಅವೇನು ಕೊನದು ಆರು ಒಲ್ಪ ಕುಲ್ಲುವೇರು ಪದ್ನೆನ್ಮ ಜಾಗೆಡು ಕುಲ್ಲುವೇರು ದೃಷ್ಟಿ ಪಾಡ್ವೇರು ಆ ದೃಷ್ಟಿ ಪಾಡ್ವೇರು ಆ ಪದ್ನೆನ್ಮ ಜಾಗೆಡು ಕುಲ್ಲಿನಲ್ಪ ಈರೆಗ್ ಅಕಲ್ನ ಮೂಲ ಮೂಲ ಆ ಪದ್ನೆನ್ಮ ಕ್ಷೇತ್ರೊಳ ಆಪುಂಡು. ಆ ಕ್ಷೇತ್ರಡು ಇರು ಬಣ್ಣ ಒಂಜೊಂಜಿ ಬರಿ ತಕುಲರೇನು ತಾಂಗುನ ಅರೆಡ್ದು ಬರಿ ಆಪಿನ ಅರೆಡ್ದು ಬರಿ ಆತನಿ ಅರೆಡ್ದು ಆ ಬರಿ ಆತಂಡೆ ಪಂಡ ನಾಗಬನನು ಅಕ್ಲ ಸ್ಥಾಪನೆ ಒಂಜಿ ರೀತಿದ ಹಕ್ಕು ಪ್ರತಿಪಾದನದಲ್ಲಿ ಅಂದ ಆ ಕಾಲಗಟ್ಟಡು ಮೂಲಡ ಅಕ್ಲೆ ಅಕ್ಲೆ ಮೊಕಲ್ನ ಪಿರಾಡು ಪೋಯಿನಂಚಿತ್ತಿನ ಪಾತಾಳುಡ್ದು ಬತ್ತನಂಚಿತ್ತಿನ ಆದಿ ಮಾಶೇಷೆ ಅತೆ ಅವು ಬತ್ತದ ಮೇರನೊಟ್ಟಿಗೆ ಅಲ್ಪ ಅಲ್ಪ ಬೋದು ನೆಲೆ ಆಪುಂಡು ಇಂಚ ನಂಬುಡು. ಆ ಪ್ರಕಾರ ಇನಿಕ್ಕಿಲ ಬಾಕುಡೆರ ನಾಗಬನಟ್ಟಿ ಬಾಕುಡೆರೇ ತನುಮೈಪೊಡೈನೆ ಅವು ಬಾಕುಡೆನ ವಾ ಕ್ಷೇತ್ರ ಅಂತೆ ಪದ್ನೆನ್ಮ ಕ್ಷೇತ್ರ ಬಾಕುಡೆರೇ ತನುಮೈಪೊಡೈನೆ ಒಂಜಿ ವೇಳೆ ಬಾಕುಡೆ ರೈಕೆ ತನು ಮೈತೆರ್ ನಂಡಲ್ಲ ಅವು ನಾಗ ಸಂತುಲ ಆ ನಾಗಾಗಿ ಅಕ್ಲೆ ಸಂತೃಪ್ತಿ ಆಪುಜಿ. ಸಂತೃಪ್ತಿ ಇತ್ತೆ ಯಾನ್ಕೆನ್ನು ಕೊಡಂಚೀರದ ಮಣ್ಣು ಇತ್ತೆ ಅಲ್ತ ಮೈಮೆದ ಬಗ್ಗೆ ತೆರಿಪಾಯರು ಅವಳು ಪ್ರಕೃತಿ ಬೊಕ್ಕ ಕಲ್ಲು ಮರ ಬೊಕ್ಕ ಕಲ್ಲು ಇತ್ತೆ ಮೂಲತವಾದ ನಮ್ಮ ಸೈದ್ಧಾಂತಿಕವಾದ ತುಂಡ್ಲ ಪ್ರಕೃತಿ ಒರಿಂಡ ಮಾತ್ರ ಜೀವಸಂತತಿ ಒರಿ ಉಂಡು. ಅಪ್ಪಗ ಮರತ ನಡುಟು ಒಂಜಿ ಪ್ರಾಕೃತಿಕ ಬಾಯಿನ ತೋಡಕಲ್ಲು ಅತೆ ತೋಡಕಲ್ಲು ಬಾರ್ದು ಅವೇನು ಇನಿಕ್ಕಲ ಕಲ್ಲು ಉದಿತ್ತು ಬತ್ತನ ಕಲ್ಲು ಇಂಚ ಪೂರ ಪಾಡುವೆರು ಬೇತೆ ಕಡೆ ಅಂಡ ಮೂಲು ಭೂಮಿಡೆ ಉದಿತ ಬತ್ತಿನ ಕಲ್ಲು ಮುರಕಲ್ಲ ಕಪ್ಪು ಕಲ್ಲ ಮುರಕಲ್ಲು ಕಪ್ಪು ಕಲ್ಲ ಮುರಕಲ್ಲು ಭೂಮಿನ ಬುಲೆವುನ ಕಲ್ಲು ಮುರಕಲ್ಲು ಮಾತ್ರ ಬಾಕಿದ ಒಂಜಿ ಬುಳೆ ಉಂಡು ಅಂಡ ಮುರಕಲ್ಲದ ಲೆಕ್ಕ ಬುಲೆದು ಬರ್ಪುಜಿ ಒಂದು ಅವಲೇ ಭೂಮಿಡ್ ಬುಳೆದು ಬತ್ತನ ಅತೆ ಅವು ಆ ಮರತ ಮುದೆಲ್ಡುಂಡು ಅವಲು ಕೊಡಂಚಿರಿದ ಮಣ್ಣು ಕೊಡಂಚಿರ್ದ ಮಣ್ಣು ಅಂದ್ ಅವಳು ಈ ಪೇರು ಬರ್ಪನ ಮರತ ಮುದೆಲ್ಡ ಪೇರು ಬರ್ಪುನ ಇಂಚ ಕೆಲವು ಪಾಲೆದ ಮರತ ಮುದೆಲ್ಡು ಉಪ್ಪುನು ಕೆಲವು ಪೆಲತ ಮರತ ಮುದೆಲ್ಡು ಪೇರು ಬರ್ಪುನ ಇಂಚಿನ ಮರತ ಮುದೆಲ್ಡು ಅವು ಇಪ್ಪುಂಡು ದುಂಬು ಅವು ಇತ್ತೆ ಆದಿದನೇ ಕಲ್ಲು ಇತ್ತೆಲ್ಲ ಇಪ್ಪುನ ಆದಿದನೇ ಕಲ್ಲಿತ್ತ ಯಾನ್ ಮರನೆ ತುಯ್ಯಾನ ಆದಿದನೇ ಕಲ್ಲು ಆದಿದನೇ ಕಲ್ಲು ಐಕಿತ್ತೆ ಇರೆಗ್ ಸುಗ್ಗಿಡ ರಡ್ಡು ಪೋಪುನ ನಿಕುಲು ತನು ಮೈಪುನಿ ಏತ ಏಪ ಐಕ್ ಮೈಪುನಿ ನಿಕುಲು ನಗರ ಪಂಚಮಿ ದಾನಿ ಮೈಪುವೇರು ನಿಕುಲು ನಾಗರ ಪಂಚಮಿ ದಾನಿ ಮೈತೊಂತೇನೆ ಅತ್ತ ಮೂಲೋಡದಲ್ಲ ವ್ಯತ್ಯಾಸ ಇತ್ತಲ್ಲ ಬೊಕ ಬಿರ್ಮೇರದ ಅಪಗ ಮೈಪುವೇರು ಏಪ ನಮ್ಮ ಬಿರ್ಮೇರೆ ಸೇವೆ ಆಪುಂಡತೆ ಅಪಗ ಐಕ್ ತಂಬಿಲ ಸೇವೆ ಅದು ಯಾನು ದುಂಬು ಕೇನೊಂದಿತ್ತೆ ನಮ್ಮ ಸಂದಿಲೆಡ್ ಬೇಷ ಸಂಕ್ರಾಂತಿ ದಾನಿ ತನು ಮೈಪುನು ಪಣಪಿನ ಕೇಂದ್ರ ಪಗ್ಗು ಕರಿದು ಬೇಷ ಬರ್ಪ ಬೇಷಾಗಿ ಅಂದ್ ಇತ್ತೆ ಸುಗ್ಗಿ ಆದು ಪಗ್ಗು ಆದು ಬೇಷ ವೇಷ ಬೇಷ ಸಂಕ್ರಾಂತಿ ಬರ್ಪುಂಡತೆ ಬೇಷ ಸಂಕ್ರಾಂತಿ ದಾನಿ ಅವು ತನು ಮೈಪುನಂಚೆತ್ತನ ಕ್ರಮ ಇತ್ತು ನಿಕ್ಲೇಟ್ ಅಂಚದಾಲ ಉಂಡ ಇಜ್ಜಿ ನಾಗರ ಪಂಚಮಿ ದಾನಿ ಪಂಚಮಿ ಮೈತೊಂತನೆ ಬೊಕ ಕಾಲಾದಿ ನೇಮದ ಅಪಗ ಕಾಲದ ನೇಮ ಸುಗ್ಗಿಡು ಬರ್ಪ ಸುಗ್ಗಿಡಿ ಸುಗ್ಗಿಡು ರಡ್ಡು ಪೋಪುನ ಅಪಗ ಅಪಗ ಐಗೆ ಬೆರ್ಮೇರೆ ಅಂದ್ ಬುದಾರ ನಾಗಬೆಮ್ಮೆರೆ ಸೇವೆ ಹಾ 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 ನಾಗಬೆಮ್ಮೆರೆ ಸೇವೆ ದಪ್ಪಗ ಐಕ್ ತನು ಮೈಪುನೆ ಬೊಕ ನಾಗರ ಪಂಚಮಿ ದಪ್ಪಗ ತನು ಮೈಪುನೆ ಇತ್ತೆ ಬೆರ್ಮೆರೆ ಕಲ್ಲಂತುಂಡತೆ ನಿಕ್ಲೈತೆ ಬೆರ್ಮೆರೆಗೆ ದಾಲ ಆರಾಧನೆ ಬಾರಿ ಇತ್ತಿ ನಾಗನ ಇತ್ತೆ ಒಂದು ನಾಗನಗಲ್ಲ ಇತ್ತೆ ಬೆರ್ಮೆರೆ ನಿಕ್ಲ ಮೂಲ ದೇವರು ಬೆರ್ಮೆರೆ ಬೆರ್ಮೆರೆಗೆ ದಾಲ ಆರಾಧನೆ ಉಂಟು ನಿಕ್ಲೈತೆ ಅತ್ ಬೆರ್ಮೇರ್ ಪಂಡ ನಾಗನೇ ಬೆರ್ಮೇರ್ ನಿಕುಲು ನಾಗನೇ ಬೆರ್ಮೇರು ಬಂದ್ಬಿನಿ ಬೆರ್ಮೇರೆ ನಾಗೆ ಬೆರ್ಮೇರ್ ಪಂಡ ಇತ್ತೆ ಬೆರ್ಮೇರು ಬೇತೆ ನಾಗೆ ಬೇತೆ ಅವದಲ್ಲ ಪ್ರತ್ಯೇಕತೆ ನಾಗನೇ ಬೆರ್ಮೇರ್ ನಮ್ಮ ಆ ಆ ಹಾ ಹಾ ಆ ಇತ್ತೆ ಭಾರಿ ವಿಶೇಷ ದಾದಕಿಂಡ ನಮಕ್ ಪಳ್ಳಿ ತೋಕುರು ಬಾಕುಡೆ ದಿನ ಇರು ಪಂಡರ್ ಪಾತಾಳೊಡ್ದು ನಾಗೆ ಬೆರ್ಮೇರೆ ಬತ್ತಿರು ನಾಗೆ ಬೆರ್ಮೇರೆ ಬತ್ತಕ ಅಂದೆ ಅವೇನ ಒಂಜೆ ಅಪ್ಪ ಒಂಜೆ ಅಂದಂಡ ಅಂಚ ಆ ಬತ್ತಿನಂಚಿತ್ತಿನ ನಾಗ ಬೆರ್ಮೆರೆಗ್ ನಿಕುಲಿತ್ತೆ ತನುಮೈಪರು ಈ ತನುಮೈಪುನಾಗ ಎಂಚಿನ ಖಾಲಿ ಪೇರು ಮಾತ್ರನ ಬೇತೆದಾಲ ಪಾಡ್ಕಂಡ ಪೇರು ಮೈಪುವ ತುಪ್ಪ ಮೈಪುವ ಹ್ಞೂ ಬೊಕ ಜೇನು ತುಪ್ಪ ಮೈಪುಂಡು ಹ್ಞೂ ಹ್ಞೂ ಬೊಂಡ ಮೈಪುಂಡು ಹ್ಞೂ ಅವು ಮಾತ ಮೈಪುಂಡು. ಒಂದು ಇತ್ತೆ ನಿಕುಲ್ ಮೈಪುನ ದುಂಬುರ್ದಿಂಚಲ ಅವೇನು ಪೂರ ಪಾಡೊಂದಿತ್ತಂಡ ಇತ್ತೆ ಅನುಕೂಲ ಆಪುಂಡು ಅದ ತಪ್ಪಾಗ ಒಂದು ಕೊಂತಿನ ಅದಿ ದುಂಬು ಕೇವಲ ಬೊಂಡಾಡು ಪೇರಡು ಮಲ್ತೆಪ್ಪೇರು ಇತ್ತೆ ತಂಬಿಲ ಅಂದ್ ಬಲಸೆರೆ ಉಂಡ ನಿಕುಲು ತಂಬಿಲ ಬಲಸೆ ಐಕ್ ಪೊರಿ ಬಜಿಲು ಬೊಕ ಬೆಲ್ಲದ ತುಂಡುನು ಪಾಡ್ದು ತಂಬಿಲ ಬಲಸುನು ಹಾಂ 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 ಅವು ಬಿರ್ಮೇರು ದಾನಿ ಪುಲ್ಯಕಾಲ ದಾನಿ ಕಾಂಡೆ ಅಂಚ ಬಲಸುವ ಹಾಂ ಬೊಕ ಇತ್ತೆ ಆನಿದ ದಿನತ ಆರಾಧನೆ ನಿಕ್ಲೆ ಬೆರ್ಮೆರೆ ಆರಾಧನೆ ಅನ್ಪುನ ಬೆರ್ಮೆರೆ ಹಾಂ ಬೆರ್ಮೆರೆ ಅಂದ್ ಅದೇ ಐಕ್ ಪುದರೆ ಬೆರ್ಮೆರೆ ಆನಿದ ಬೆರ್ಮೇರು ನಾಗ ಬೆರ್ಮೇರು ಹಾಂ ಬೆರ್ಮೆರು ಬೆರ್ಮೆರೆ ಆರಾಧನೆ ನಾಗೆಂದು ಸೇರ್ಸವ ಬೆರ್ಮೆರೆ ಆರಾಧನೆ ಇನಿ ಎಂಕ್ಲೆ ಬೆರ್ಮೆರು ಬೆರ್ಮೇರು ಅಂಚಲ್ ಇಪ್ಪುನತೆ ಇನಿ ಎಂಕ್ಲೆ ಬೆರ್ಮೆರು ಬೆರ್ಮೇರು ಅಂಚ ನಿಕುಲು ಇಡೀ ನಮ್ಮ ಪದ್ನೆಮ್ಮ ಜಾಗೆದಕುಲು ಸೇರುವರು ಅತ್ತಂಡ ಕೊಡಂಚೀರು ಜಾಗದಕುಲು ಸೇರುವರು ಬರಿ ಆಯಾ ಕುಟುಂಬಸ್ಥರು ಆಯಾ ಕುಟುಂಬಸ್ಥರು ಸೇರುವರು ಸೇರ್ದು ಇತ್ತೆತ್ತು ಬಾಕಿದಕುಲು ಬರ ಬರ್ಪೇರು ಖಂಡಿತ ಬರ್ಪೇರು. ಅಂಚ ಬತ್ತ ಮಲ್ಪರು ಅಪ್ಪ ಇನಿ ಎಂಕಲ್ನ ಕೊಡಂಚೀರದ ಬೆರ್ಮೇರು ಬೆರ್ಮೇರು ಕೊಡಂಚೀರದ ಬೆರ್ಮೇರಂದ ಆನಗ ಪಲ್ಲಿ ತೋಕುರು ಬಾಕುಡಿದಿನ ಆರಾಧನೆದೊಟ್ಟಿಗೆ ಆರು ನೇಲ್ಯಕ್ಕೇರು ತೋಕುರು ಬಾಕುಡ್ಗೆ ಎಲ್ಲಿ ಅಕ್ಕೇರಿ ಎಲ್ಲಿ ಅಕ್ಕೇರು ಕನ್ಯುಲ್ಲಾಲ್ದಿ ಕನ್ನಿ ಉಳ್ಳಾಲ್ತಿ ಅರೇನು ಕಣ್ಣಿ ಉಳ್ಳಾಲ್ತಿಂದ ಆರಾಧನೆ ಉಳ್ಳಾಲ್ತಿ ಐದೊಕ್ಕ ನೇಲಿ ಅಕ್ಕೇರು ಅವು ದೆಯ್ಯಾರು ಈ ಕರಿಯ ಸಂಕಪಾಲೆ ಬುಕ್ಕ ಬೊಳಿಯ ಸಂಕಪಾಲೆ ಅಕಲ್ನ ಅಪ್ಪೆ ಕರಿಯ ಸಂಕಬಾಲೆ ಬೊಕ್ಕ ಬೊಳಿಯ ಸಂಕಬಾಲಿನ ಅಪ್ಪೆ ದೆಯ್ಯಾರು ದೆಯ್ಯಾರು ಅರೇಗಲ ಪಳ್ಳಿ ತೋಕುರು ಬಾಕೆಟ್ ದೇಗಲ ಸಂಬಂಧ ಇಚ್ಚಿ ಇಜ್ಜಿ ಸಂಬಂಧ ಇಚ್ಚಿ ಹಾಂ ಹಾಂ ಅವು ನೇಲಿ ಅಕ್ಕೇರು ನೇಲಿ ಅಕ್ಕಿ ಒಂದು ಎಲ್ಲಿ ಅಕ್ಕಿ ಎಲ್ಲಿ ಅಕ್ಕೇರು ರಡ್ಡು ಜನಗಳ ಸರ್ಪರೂಪಡೆ ಆರಾಧನೆ ನೇಲಿಕೆರೆ ಸರ್ಪರು ಸರ್ಪರೂಪದ ಆರಾಧನೆ ಈ ಸಿರಿಮುಡಿತ ಆರಾಧನೆ ಅಪುನೆ ಅವು ನೇಲಿಯನ್ನೆರೆಗಿಲ್ಲ ಎಲ್ಲಿಯನ್ನೆರೆಗಿಲ್ಲ ಮಾತ್ರ ಪಂಡ 77,000 ಜಡತ ಕರಿಯ ಸಂಕಪಾಲಾಗಿಲ್ಲ 77,000 ಜಡತ ಬುಲ್ಯ ಸಂಕಪಾಲಾಗಿಲ್ಲ ನೇಲಿಯನ್ನೆರ್ಲ ಎಲ್ಲಿಯನ್ನೆರ್ಲ ಈ ರಡ್ಡು ಸಂಕಪಾಲನಕ್ಲೆಗೆ ಮಾತ್ರ ಆದಿಪುಂಡು ಸಿರಿಮುಡಿತ ಆರಾಧನೆ ನೂತೊಂಜಿ ಪಾಲೆದ ಸಿರಿಮುಡಿತ ಆರಾಧನೆ ಮೊಕ್ಕಲೆ ಮಾತ್ರ ಅಪ್ಪಣೆ ಇತ್ತೆ ಕರಿಯ ಸಂಕಮಾಲೆ ಬುಳಿಯ ಸಂಕಮಾಲೆನ ಅಪ್ಪೆ ದೆಯ್ಯಾರು ಅದೇ ಆರು ನೇಲ್ಯಕ್ಕೆ ನೇಲಿಯಕ್ಕೆ ಪಳ್ಳಿ ತೋಕುರು ಬಾಕೊಡದಿ ಎಲ್ಲಿಯಕ್ಕೆ ಎಲ್ಲಿಯಕ್ಕೆ, ಎಲ್ಲಿಯಕ್ಕೆ ಅರೇನು ಕಣ್ಣಿ ಉಳ್ಳಾಲ್ ಕಣ್ಣಿ ಉಳ್ಳಾಲ್ದಿ. ಅದೇ ಇಂಚ ಈ ನಾಲು ದೈವಗ್ ಮಾತ್ರ ನೇಮ ನಮ್ಮವಳು ಅಂದಾನ ಪ್ರಧಾನ ಪ್ರಧಾನ. ನಿಖಲ ಪ್ರಧಾನ ಶಕ್ತಿಲು ಕಿഞ്ഞಕ್ಕೆ ಪಂಡ ಕಣ್ಣಿ ಉಳ್ಳಾಲ್ದಿ, ಕಣ್ಣಿ ಉಳ್ಳಾಲ್ದಿ ನೇಲ್ಯಕ್ಕೆ ದೆಯ್ಯಾರುಗು ಐಡೊಕ ಕರಿಯ ಸಂಕಪಾಲೆ. ಕರಿಯ ಸಂಕಮ ಎಲ್ಲಿ ಅಣ್ಣೇರು ನೇಲಿ ಅಣ್ಣೇರು ನೇಲಿಯನ್ನೇರು ಮುಕ್ಲಿಗೆ ಪ್ರಧಾನ ಆರಾಧನೆ ಒಂದು ವಾಪುರ್ತುಡಾಪ ಬಿರುಮೇರ್ದಾನಿ ರಾತ್ರಿದ ಪೊರ್ತುಡಾಪುನೆ ಸುರುಕು ಉಳ್ಳಾಲ್ದಿಗಾಪುಂಡು ಪನ್ನ ನೇಲಿಯಕ್ಕೆರೆಗಾಪುನೆ ಐಡ್ದು ಬೊಕ್ಕ ನೇಲಿ ಎನ್ನೆರೆಗಿ ಎಲ್ಲಿ ಎನ್ನೆರೆಗಿ ಐಡು ಆಯಿ ಬುಕ್ಕ ಪುಲ್ಯ ಕಾಲದ ಪಳ್ಳಿ ಪಿರ ತೋಕು ಕಲ ಸಂಪೂರ್ಣ ಶುದ್ಧ ಆದ್ ಪಿರ ಎಣ್ಣೆ ಪತ್ತದು ಮೀದು ಐಡ್ದು ಬುಕ್ಕ ಆದಿಪುಂಡು ಕನ್ಯುಲ್ಲಾಲ್ದಿಗಾಪುನೆ ಅಂಚಿನ ಪುಲ್ಯ ಕಲಕು ಬ್ರಾಹ್ಮಿ ಮುಹೂರ್ತ ಬ್ರಾಹ್ಮಿ ಮುಹೂರ್ತೋಡು ಎಡ್ಡೆಪ್ಪುದ ಪುರ್ತೋಡು ಕನ್ಯುಲ್ಲಾಲ್ದಿಗಾಪುನೆ ಅಪಗ ದಾದಾಲ ವಿಚಾರಣೆ ಆದಿಪ್ಪು ಅತ್ರ ಪಾತ್ರಿಡ್ನಕಲ್ನ ಕಲಶ ಸ್ಥಾನಾದಿಪ್ಪು ಅವು ಮಾತ ಕನ್ನಿಲ್ಲಾಲ್ದಿನ ಸಮಕ್ಷ ಮಡಾಪುನಂಚಿನ. ಆ ಆ ಪೊರ್ತುಡು ಬರ್ಪುಂಡು. ಪೊರ್ತುಡು ಆಪುನೆ. ಇತ್ತೆ ಸುರೇಶಣ್ಣ, ಇತ್ತೆ ಇರು ರಾತ್ರದ ಪೊರ್ತುಗು ನಂಗೆ ಸುರುಕು ನಮಕ್ ನೇಲ್ಯಕ್ಕೆರ್ನ ಸೇವೆ ಆಪುಂಡು. ಸೇವೆ ಆಪುಂಡು. ಈ ನೇಲ್ಯಕ್ಕೆರ್ನ ಸೇವೆ ವಾ ರೀತಿ ಸೇವೆ ಆಪುಂಡು? ನೇಲ್ಯಕ್ಕೆರ್ ಉಳ್ಳಾಲ್ದೆ ಒಂಜಿ ಕೈಟ್ ಪನೆ ಛತ್ರ ಉಪ್ಪುಂಡು. ಪನ್ನೆ ತತ್ರ. ಬುಕ್ಕೊಂಜಿ ಕೈಟ್ ಪುಂಡಿ ಚಾಂಬಿಲ. ಪುಂಡಿ ಚಾಂಬಿಲ ಪಂಡ ಬಚ್ಚಿರೆ ಬಜ್ಜೈ, ಐತೊಟ್ಟಿಗೆ ಪಿಂಗಾರದ ಪೂ ಪತ್ತದು ಬಲಿ ಆಪುಂಡು. ಮೂಜಿ ಈ ಬಚ್ಚಿರೆ ಬಜ್ಜೈ ಪಿಂಗಾರದ ಐಕ್ ಒಂದು ಪುಂಡಿ ಗೊಂಚಿಲ್ ಚಂಬಿಲ ಪತ್ತಂಡ. ಪನ್ಪೆರ್. ಪುಂಡಿ ಚಂಬಿಲ. ಪುಂಡಿ ಚಂಬಿಲ. ಅದೇ, ಹಾ ಹಾ ಬುಕ್ಕೊಂಜಿ ಕೈಟ್ ಪಣೆ ತತ್ರ, ಪಣೆ ಪನ್ನೆ ಛತ್ರ. ತತ್ರ, ಪನ್ನೆ ತತ್ರನ ಕೊಡೆ. ಅತತೆ ಕೊಡತಂಚಿನ ಎಲ್ಲಿಯ ಒಂಜಿ ಎಲ್ಲಿ ಅಂದ ಪಣೆ ಛತ್ರ. ಪಣೆ ಛತ್ರ ಅಂದೆ ಪನ್ಪಿನ ಐಕೆ. ಐಕ್ ಕೊಡೆತ ಲೆಕ್ಕನೆ ಬರ ಪನ್ನೆ ತತ್ರ ಅಂತ ಕೈಟ್ ಪನ್ನೆ ಬರ್ತಂಡ. ತತ್ರ. ಆ ದೈವ ಅವು ದುಂಬು ಮಲ್ಲ ಇಪ್ಪು ಇತ್ತ ಐತೆ ಇಲ್ಲೇ ಬುಳ್ಳಿದನ ಐತೆಲ್ಲ ಮಲ್ಬೇರು ಅದೇ. ಅಗ್ಲೆ ಪನ್ನೆ ತತ್ರ ಬತ್ತನ ಅದೇ ಅಂದ. ಅವಾಗ ಈ ಕುಕ್ಕಂಬಿಲ ಅಂತ ಪಾಡ್ಬತ್ತೆ. ಫಸ್ಟ್ಗೆ ನಾಗಬೆಮ್ಮೇರ್ನಲ್ಪ ಕುಕ್ಕಂಬಿಲ ಪಾಡ್ಬ. ಕುಕ್ಕಂಬಿಲ ಬಂಡದ ಅದ. ಕುಕ್ಕಂಬಿಲ ಪಂಡ ಕುಕ್ಕುದಲ ಪೆಲತ್ತಲ ಮರನು ಈ ಬೆಮ್ಮೆರ್ ಆಪುನಂಚಿನ ಕಲಟ್ ಐನು ಪಾಡುವ ನಮ್ಮ ಅವು ನೇರ ಒಂದು ನೇರವಾದ ಪೋಯಿನಂಚಿನ ಗೆಲ್ಲುನು ಬಾರಿ ಜಾಗೃತಿಡ್ ಕಟ್ತದು, ನೆಲಕ್ಕೆ ತಾಗಂದ ನಂಚಿ, ನೆಲಕ್ಕೆ ತಾಂಟಂದ ನಂಚಿನ ಐನು ನಾಲ್ ಹಕ್ಕದ ಹಿರಿಯರ್ನಕಿಲ್ಲ ಕುಟುಂಬಸ್ಥೆರ್ಲ ಬಾರಿ ಶುದ್ಧ ಮುದ್ರೆ. 18 ಹಕ್ಕಡು ನಾಲ್ ಹಕ್ಕದಕ್ಲು ಬೋಡೆ. ಆ ಕ್ಷೇತ್ರದ ನಾಲ್ ಹಕ್ಕು. ಆ ಕ್ಷೇತ್ರ, ಆ ಕ್ಷೇತ್ರದ ಒಂಜಿ ಕ್ಷೇತ್ರದ ಇತ ಇರೆಗ್ ಕೊಡಂಚೀರ ದಂಡ, ಕೊಡಂಚೀರದ ನಾಲ್ ಹಕ್ಕದ ನಾಲ್ ಹಕ್ಕದ ಆಕುಲು ಒಟ್ಟಾವಡು. ಆಯ್ತಾ, ನಾಲ್ ಜನಕ್ಕುಲು ಒಂಜೊಂಜಿ ಹಕ್ಕದ ಸರ್ತ ಬೋತಿನ ಗೆಲ್ಲುನ ಕಡತದು, ಒಂಜಿ ಚೂರ್ಲ ನೆಲ ಮುಟ್ಟಂದಿನ ನೆಲ ಮುಟ್ಟಂದೆ ಬಲ್ಲದ ಸಹಾಯ ಐನ್ ತೀರ್ಥ ಪಾಡ್ದು ಆ ಬಿರ್ಮೇರ್ದ ಕಲಟ ಐನ್ ನಾಟುವೇರು. ನಡಪೇರು. ಕುಕ್ಕುದಲ ಪೆಲತ್ತಲ ಐನೆ ಕುಕ್ಕಂಬಿಲ ಪನ್ಪೇರು. ಕುಕ್ಕಂಬಿಲ. ಈ ಕುಕ್ಕುದ ಗೆಲ್ಲು ಪಾಡ್ನಂಚೆತನ ಅಂಬಿಲ. ಅಂಬಿಲ. ಬಂಡ ಅಂಬಿಲ ಬಂಡ ನಿವಾಸ ಅಂದ ಅರ್ಥ. ನಿವಾಸ. ನಾವು ಸುರುಟು ಐತ ಒಂಜಿ ಒಂದು ಆಲಡೆ ಎಂದು ಬನ್ಲೆಕ್ಕ ಅತ್ತಂಡ ಒಂಜಿ ಗುಡಿ ಗುಂಡ ಬನ್ಲೆಕ್ಕ ಅವು ಅಂಬಿಲ. ಇತ್ತೊಂಜಿ ಎಂಚಗೆಂಡ ಕೊಡಿಯಡಿ ಮಲ್ತಿ ಲೆಕ್ಕ. ಕೊಡಿ ಅಡಿತ ಲೆಕ್ಕನೆ ಬಿರ್ಮೇರ್ದ. ನೆಕ್ಕೊಂಜಿ ಪ್ರತ್ಯೇಕ ಕೊಡಿಯಡಿಜ್ಜಿ, ಕುಕ್ಕಂಬಿಲ. ಈ ಕುಕ್ಕಂಬಿಲಡು ನಮಕ್ ಬೇರೆ ಬೇರೆನ ಸಾನ್ನಿಧ್ಯ. ಐಟ್ ಪಾಡ್ದ ಆ ಕುಕ್ಕಂಬಿಲ ಪಾಡ್ದು ಆ ಮೂಲಕ ನಾಗನು ಪಾತಾಳ ಲೋಕಡ್ದು ಲೆಪ್ಪುನು. ಲೆಪ್ಪುನು ಎದುಕೊನ್ನೆ. ಎದ್ಕೊನ್ನೆ. ಐಕ್ ಪಾಡ್ದು ಮರ ಪಾಡ್ದು ಪಿರ ಈ ನಮ್ಮ ಚಿರಿಟ್ ಐನ ಇಂಚ ಮತನ ಮಲ್ತೆ ಲೆಕ್ಕ ಮಲ್ಪೆರುಂಡು. ಅಂದ ತಿರಿ ಬಂಡ ಆಯ್ತು ಸುತ್ತ ಬಾರ್ದು. ಸುತ್ತ ಪಾಡ್ದು ಇಂಚ ಮತನ ಮಲ್ ಏರು ವೈಪು ನಾವು ಮತನ ಮಲ್ಪುನು. ಅವು ನಮ್ಮ ಆನಿ ಮೀದುಂತನ ಅಂಚಿನ ಜವನರು ಬುಕ್ಕ ಕಾರ್ನವರ್ನಕಲು. ಕಾರಣವೇರು ರಡ್ಡು ಬಾಲ್ ಒಂಜಿ ಜವನೀರು ಬೇತ ಕಾರ್ನವೇರು ಬೇತ ಅನ್ನತ ಒಟ್ಟಿಗೆ ಒಟ್ಟಿಗೆ ಹೋದ ರಡ್ಡು ಮೇಲೆ. ಬಹುಶಃ ಅವು ಈ ಸಮುದ್ರ ಮಾತನಾದ ಒಂಜಿ ಪ್ರಾತ್ಯಕ್ಷಿಕೆ ಆದಿಪ್ಪು ಓಹೋ ಹೋ ಹೋ ಹೋ. ಸಮುದ್ರ ಮಾತನಾದ ಪ್ರಾತ್ಯಕ್ಷ ಪಂಡ ಆ ಮೂಲಕ ಮಂದಾರ ಪರ್ವತನ ಕುಕ್ಕೆಂಬಿಲದ ಲೆಕ್ಕ ಆದಿಶೇಷನ ಆದಿಶೇಷನ ಎದುಕೊನ್ನೆ. ಆ ಆ ಅವೇನ್ ಅಂಚ ಆದಿಶೇಷ ಅಪಗ ಪಾತಾಳೊಡ್ದು ಆದಿಶೇಷ ಆದಿಶೇಷ ಬರ್ಪ ಬುಕ್ಕ ಮನದನಿ ಪುಲ್ಯಕಾಲ ಮುಟ್ಟ ಬಿರ್ಮೆರೆ ಸೇವೆ ಆಪುಂಡು. ಇತ್ತೆ ಆ ಶೇಷ ಬರ್ಪುಂಡತ್ತೆ ನಿಕ್ಲೆಗ್. ಶೇಷ ಬರ್ಪುಂಡು. ಶೇಷ ಬನ್ನಗ ಉಚ್ಚುದ ಜಡೆನ ತುಚ್ಚೊಂದು ಇತ್ತೆ ಮೊಕುಲು ಮಲ್ಪುನ ಪಾತ್ರೆ ನಲಿಕೆದಕುಲು ನೇಮ ಕಟ್ಟುನಾರು. ಅವು ಮನದನಿ ಪುಲ್ಯಕಾಲ ಗಾಪುನಿ. ಆ ಪೊರ್ತುಗು ಇಜ್ಜಿದಾಲ. ಇಜ್ಜಿಜ್ಜಿ. ಅವು ನಿಕುಲು ಮತನ ಮಲ್ಪುನ ಮತನ ಮಲ್ಪುನಾಗ ಬರ್ಪುಜಿ. ದಾಲಜ್ಜ. ಐಡ್ದು ಬೊಕ್ಕ ಉಲ್ಲಾಲ್ ದಿನ ಸೇವೆ ಆಪುಂಡು. ಅಂಚ ಮೂಜಿ ಈ ಒಂಜಿ ಕೈಟ್ ಪನೆ ಛತ್ರಲ ಪುಂಡಿ ಚಂಬಿಲಲ ಪತ್ತದು ಮೂಜಿ ಸುತ್ತು ನೆಕ್ ಬಲಿ ಆಪುಂಡು. ಇತ್ತೆ ಕುಕ್ಕಂಬಿಲ ಸುರು ಪಾಡುವರ ಸುರೇಶನ್ ಒಂಜಿ ಪಾತ್ರೆ ದೊಡ್ಡ ಕುಕ್ಕಂಬಿಲ ಪಾಡುವರ ಅವೇನು ಮತನ ಮಲ್ಪರ. ಈ ಕುಕ್ಕಂಬಿಲ ಪಾಡ್ನ ಪೊರ್ತುಡು ನಿಕುಲು ದಾದ ಪೂರ ಅವುಲು ಸನ್ನಿತ ಆವಡು ದಾದ ವಾ ರೀತಿ ಪಾಡುವರು? ಇತ್ತೆ ಅವೇನು ಜಪುಡದ ಕನಪಿನ ಬಂಡರ್ ಬಲ್ಲ ಬಾಡು ಜಪುಡ ನೆಲಕ ತಾಗಿರ ಬಲ್ಲಿ ಪತ್ತೊಂಬತ್ತರ ಪಾಡೊಡ್ಡ ಮೂಲು ಭೂಮಿ ಪೂಜೆ ನಾನೊಂಜಿ ಬೊಕ್ಕೊಂದಾಲ ಉಂಡ. ಇಜ್ಜಿ, ಅಂಚ ದಾಲಜ್ಜಿ. ಅಂಬಿ ಕ್ಷೇತ್ರಗ್ ಭಂಡಾರದ ಒಟ್ಟಿಗೆನೆ ಐಕ್ಲ ಬಲಿ ಆಪುಂಡು ಒಟ್ಟಿಗೆನೆ. ಉಂದೇನು ದುಂಬು ನಡ್ದು ಅತ್ತ ಐನ್ ಪತ್ತೊಂದೇ ಕ್ಷೇತ್ರಗ್ ಮೂಜಿ ಬಲಿ. ಸುತ್ತು ಬಲಿ. ಬಲಿ ಆಪುಂಡು. ಬಲಿ ಆಪುಂಡು. ಭಂಡಾರ ಜಪ್ಪನಗ ಐತ ಒಟ್ಟಿಗೆನೆ ಈ ಮರಲ್ಲ ಪತ್ತದು ಬಲಿ. ಬಲಿ ಆಯಿರುಂಡು. ಬುಕ್ಕ ಬಲಿ ಆದ್ ಭಂಡಾರ ಜಾಯಿ ಬುಕ್ಕ ಈ ಮರನ್ಲ ಆ ಗುಂಡಿಡೆ ನಾಟುನೆ. ನಾಟನಗ ನಿಕುಲು ಮಾತೆ ನಡ್ದು ಐಕ್ ದಾಲ ಪೂ ಪಾಡ್ದು ಪ್ರಾರ್ಥನೆ ಎಲ್ಲ. ಇಜ್ಜಿ, ಐಕ್ ದರಿ ದಿಯರುಂಡು, ತುಡರ್ ದಿಯರುಂಡು. ಆ ತುಡರ್ ಐಕ್ ಸುತ್ತಲ ತುಡರ್ ದೀಪ. ಆ ತುಡರ್ಗ್ ವಾ ಎಣ್ಣೆನ್ ಉಪಯೋಗ ಮಲ್ಪಿನಿ ಪಂಡ ಕುಟುಂಬದ ಪೊಣ್ಣ ಸಂಸಾರ ಕೊಂತು ನಂಚಿನ ಎಣ್ಣೆಡ್ ಐಕ್ ದೀಪ ದೀಪ. ನಿಕುಲ್ನ ಕುಕ್ಕಂ ನೆತ್ತ ಕುಟುಂಬದ ಪೊಣ್ಣ ಸಂಸಾರ ಕಂತಿನ ಮಾತ್ರ ಎಣ್ಣೆ. ಅಂದ ಅಂದ್ ಆ ಆ. ಪಂಡ ಕುಟುಂಬದ ಪೊಣ್ಣ ಸಂಸಾರ ಎಣ್ಣೆ ಬಚ್ಚಿರೆ ಬಜ್ಜೈ ಬೊಳಂತೇರಿ ಇನ್ನೇನು ಕೊಂಡೆರೆ ಉಂಡಾಗಲಿ. ಆ ಆ ಈ ಎಣ್ಣೆಡಾದಿಪ್ಪುಂಡು ಕುಕ್ಕಂಬಿಲದ ದರಿ ತುಡರ್ ದರಿ ತುಡರ್. ಕೊತ್ತಾವನೆ. ಇತ್ತೆ ಈ ಕುಕ್ಕಂಬಿಲ ಕಟ್ಟಿಯಾರು ಕುಕ್ಕಂಬಿಲ ಕಟ್ಟುದ ಆಯಿ ಬೆಟ್ಟಿಗೆ ಭಂಡಾರ ಬತ್ತದ ಅದು ಒಂದು ಕುಕ್ಕಂಬಿಲ ಅಂಡ್ ಐಕ್ ನಿಕುಲು ನಿಕಲ್ನ ಮತನ ಮಲ್ತಾರೆ. ಮತನ ಮಲ್ತದ ಆಯಿ ಬೊಕ್ಕ ಅವು ಒಂಜಿ ಕ್ರಮ ಮುಗಿಂಡು. ಮುಗಿದ ಆಯಿ ಬೊಕ್ಕ ಇರೆಗ್ ಉಳ್ಳಾಲ್ತಿ. ಉಳ್ಳಾಲ್ದಿ. ಪಂಡ ಮೆರೆಗ್ ಅಂಚಿನ ದೆಯ್ಯಾರು. ಕೆರೆ. ನೇಲ್ಯಕ್ಕೆರ್, ನೇಲ್ಯಕ್ಕೆರ್ ದೆಯ್ಯಾರು ಅರೆಗ್ ನೇಮ. ನೇಮ ಆಪುಂಡು. ಅರೆಗ್ ನೇಮ ಅನಗೀರ್ ಪನ್ಲೆ ಒಂಜಿ ಕೈಟ್ ಪನ್ನೆ ತತ್ರ, ಬೊಕ್ಕೊಂಜಿ ಒಂಜಿ ಕೈಟ್ ಕೈಟ್ ಪುಂಡಿ ಪುಂಡಿ ಚಂಬಿಲ ಪತ್ತಂಡು. ಈ ಕುಕ್ಕಂಬಿಲಾಗ್ ಮೂಜಿ ಸುತ್ತು. ಮೂಜಿ ಸುತ್ತು ಬಲಿ ಬತ್ತನ್. ಐಟದಾದ ವಿಶೇಷತೆ ಪಂಡ ಈ ಮೂಜಿ ಸುತ್ತು ಬಣ್ಣಾಗ ಆ ರಡ್ಡ್ ಹಕ್ಕದ ಹಿರಿಯರ್ನಕಲ್ ಕಾರ್ನವೆರ್ನಕಲ್ ತರೆತ್ತ ಮಿತ್ತು ಬೊಲ್ದು ಕುಂಟು ಪತ್ತುವೇರು. ಐಕ್ ತರೆತ್ರ ಪನ್ಪೇರು. ತರೆತ್ರ ಆಲು ಪೋ ಆರು ಪೋನಗ ನಾಲು ಜನ ಪತ್ತೊಡು, ಆ ಕೊಡಿಟ್ ಈ ಕೊಡಿಟ್. ನಾಲ್ ಜನ ಪತ್ತು. ನಾ ಪತ್ತೊಡು ಆಯ್ತು ಆಮರ್ಗಿಲ್. ತರೆತ್ರ ಪನ್ಪೇರು ಐಕ್. ತರೆತ್ರ. ದಾಯ ಪಂಡ ಅಪ್ಪೆ ಉಲ್ಲಾಲ್ದಿಗೆ ಒವ್ವೇ ರೀತಿದ ದೊಂಬು ತಾಗ್ಯರೆ ಬಲ್ಲಿ, ಮೈಂದು ತಾಗ್ಯರೆ ಬಲ್ಲಿ, ಅಂದೆ, ಮಿತ್ತ್ ಅಂಚ. ಪಕ್ಷಿಲು ಪೋನಗ ದಾದಲ್ಲ ಗಲೇಜಿ ಅಪ್ಪೆನ ತರೆಕ್ ಬುರ್ರೆ ಬಲ್ಲಿ ನನ್. ಒಂಜಿ ಅಂಚ ಬೊಕ್ಕೊಂಜಿ ರಾಜಲಾಂಛನ ಆದಿಪ್ಪು. ಅಂಚಲ ಆದಿಪ್ಪು. ಒಂಜಿ ಅರೆಗ್ ನೀರಲ್ಲಿ ಪತ್ತು ಲೆಕ್ಕ, ಆ ಕೊಡಿ ರೀತಿದ- ಬತ್ತಿ ಲೆಕ್ಕ ಆ ಆದಿಪ್ಪು. ರೀತಿದ ವ್ಯಾಖ್ಯಾನ ಆದಿಪ್ಪು. ಅಂಚ ಆ ರೀತಿ ಐನ್ ನಂಬು ಬೇರೆ ಬೊಕ ಅಲ್ಪ ನಡಪುನಗ ಪಾಸ್ ಕಾರ್ದಡಿಕ್. ಅವು ಈ ಎಲ್ಲೆ ಸಂ ಅವು ಮೆರೆಗಿಜ್ಜಿ. ಮೇರೆಗಿಜ್ಜಿ. ಆತ ಮೇರಿಂಜೇನೆ ನಡಪ ಮಿತ್ತಗ್ ಮಾತ್ರ ಇರೆಗ್ ಕೊಡಿ ಬತ್ತನ. ಮಾತ್ರ ಪಾಸಡಿ. ಬೊಲ್ದು ಕುಂಟದ ಪಾಸಡಿ ನೆಕ್ಕ ಪಾಡ್ರೆ. ನೆಕ್ ಪಾಡ್ರಜ್ಜಿ. ಅವು ಸಿರಿಮುಡಿತ ಒಟ್ಟಿಗೆ ಎಂದು ಆನಗ ಬನ್ನಾಗ ಮಾತ್ರ. ಎಲ್ಲಿಯನ್ನೆರೆಗ್ಲ ಎಲ್ಲಿಯನ್ನೆರೆಗ್ಲ ಮೇರೆಗೆ ಮಾತ್ರ. ಇಂಚಾದ ಮೂಜಿ ಸುತ್ತು ಈ ಕುಂಟದೊಟ್ಟಿಗೆ ತರೆ ತರೆತ್ರದೊಟ್ಟಿಗೆ ಮೂಜಿ ಸುತ್ತು ಬಲಿ. ಬಲಿ. ಮೂಜಿ ಸುತ್ತ ಬಲಿ ಅದು. ಬಲಿಯಾದ್ ಪಿರಾರು ಜಲಕ ಸ್ಥಾನ ಆಯರುಂಡು ಅವು ಅವು ಜಲಕ್ಕೆ ಇಂಚ ಮಲ್ಪುನ. ಜಲಕ ಪಂಡ ಕುರ್ದಿಡು, ಕುರ್ದಿ ಪಂಡ ಖಾಲಿ ಮಂಜಲ್ ನೀರು, ಸುಣ್ಣ ಪಾಡಿರೆ. ಸುಣ್ಣ ಪಾಡ್ರಜ್ಜಿ. ಸುಣ್ಣ ಪಾಡ್ರೆ ಮಂಜಲ್ ನೀರು ಬೊಕ ಈ ಗಂಧದ ಪೊಡಿ ಪಾಡ್ವೇರು. ಐನು ಪಾಡ್ದು ಐಟ್ ಜಲಕ ಸ್ಥಾನ ಆಪೇರು. ಅವು ರಟ್ಟವನ್ನು. ಆ ರಟ್ಟವನ್ನೇ ಸಂಪ್ರೋಕ್ಷಣೆ ಮಲ್ತಲೆಕನ್ನೆ ಪಂಡ ಇಡೀ ಸುತ್ತು ಬರ್ಪೇರ ತಾರು ಆ ಕುಕ್ಕಂಬಿಲಾಗ ಮೂಜಿ ಸುತ್ತು ಬತ್ತನ. ಸುತ್ತುವನ್ನ ರಟ್ಟ ಒಂದೇ ಪೋಡು. ಲೋಕ ಪ್ರದಕ್ಷಿಣೆ ಬತ್ತೇನೆ ಅಪಗಾರು ಬಚ್ಚಿದುಪ್ಪು ಬೇರೆ. ಆ ಬಚ್ಚಿದ ವರ ಶುದ್ಧ ಮುದ್ರಿಕೆ ಪುನಃ ನನ್ಪುನೊಂಜಿ ನಂಬಿಕೆ. ಕ್ರಮ. ಆ ರೀತಿ ಅದೊಂದು ಮಲ್ಪು ಬೊಕ್ಕ ಅಕ್ಲೆಗ್ ಬಾರಣೆ ಅಂದು ಮಲ್ಲ ಅದಲ್ಲ ನಮ್ಮ ಅಂದೆ ಬಾಕಿ ದೈವ ಕೊರ್ನಂಚಿನ ಬಾರಣೆ ಇಜ್ಜಿ. ಐಕ್ ದೇವಾರ ಅಂದು ಪನ್ಪೇರು. ಪಂಡ ದೇವಾರ. ದೇವಾರ ಐನ್ ಪರಂದು ಒಂಜಿ ತುಂಡು ಬೆಲ್ಲ ಒಂಜಿ ಬೊಂಡ ಒಂದು ಮಾತ್ರ ಐಕ್ ಉಲ್ಲಾಲ್ದಿಗೆ ಬಾರಣೆ. ಹಾ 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 ಇತ್ತೆ ಬಾಕಿ ದೇಕ ಆ ವಾರ ಅಂಡ ಮೇರೆಗೆ ದೇವಾರ. ದೇವಾರ. ದೇವಾರಡು ಐನ್ ಪರಂದು ಈ ಪರ್ಂದು ದುಂಬು ಕೆಲವು ಕಡೆ ಆ ಪೂ ಬಾರದ ಪರಂದ ಆವಡೊಂದು ಕ್ರಮ ಉಂಡು, ನೆಟ್ಟದ ಲಂಚ ಉಂಡು ವಾ ಪರಂದು ಲಾಭ. ವಾ ಪರಂದು. ಆ ದೈವಳಿಗೆ ಸಂದಾಯ್ತ ಆವಡ ಏನಿದೆ. ದೇವಾರಾಗಿ ಬೋಡ್ತನ ವಸ್ತು ಅಲ್ಪ ಉಪ್ಪೋಡು. ಪರಂದು ಬೆಲ್ಲ ಬೊಂಡ. ಬೊಂಡ. ಪೇರಿಜ್ಜಿ. ಪೇರಿಜ್ಜಿ. ಈ ತೈತೆ ಅರೆಗ್ ಆವಾರ ಆಪುಂಡು. ಬೊಕ ಕುರ್ದಿ ಲಂಚಿನ ಆರು ಜಲಕ ಹಾಪುನಂಚಿನ ಕುರ್ದಿ ಅವು ಈ ಪಾಲೆಡು ಮಲ್ತನಂಚಿನ ಚಿಲ್ಲಿಡು. ಪಾಲದ ಚಿಲ್ಲಿಡೇ ಮಲ್ಪೋಡು ಅಂದ್. ಒಂಜಿ ವೇಳೆ ಬೇತೆ ಪಾತ್ರಡ್ ಸ್ಟಾಕ್ ಮಲ್ತುಂಡಲ ಚಿಲ್ಲಿಗೆ ಬಾಡು. ಆರು ಜಲಕ ಸ್ಥಾನ ಆನಾಗ ಅವು ಆ ಚಿಲ್ಲಿಡೆ ನಾವ್ದು ಬಚ್ಚಿರಡಿ ಇಂಚ ಸಂಪ್ರೋಕ್ಷಣೆ ಮಲ್ತಿನ. ಚಿಲ್ಲಿಡು ದೀನಂಚಿತ್ತಿನ ಸುಣ್ಣ ಪಾಡಂದಿನ ಮಂಜೋಲ್ ನೀರು, ಸುಣ್ಣ ಪಾಡದಿನ ಮಂಜೋಳು ಗಂಧದ ನೀರ್ನ ಬಚ್ಚಿರಡು ಸಂಪ್ರೋಕ್ಷಣೆ. ಬಚ್ಚಿರಡಿ ಸಂಪ್ರೋಕ್ಷಣೆ ಮಲ್ತದು ಶುಚಿರ್ಭೂತ ಆಪೇರು. ಅಡಿಗೆ ಆ ಅಪ್ಪನ ಸೇವೆ ಮುಗ್ಗಿಂಡಿ. ಹಾ ಹಾ ಪಿರ ಆಪುನೆ ಆದಿಪ್ಪುಂಡು. ಅವಳು ನುಡಿ ಕಟ್ಟಿಪ್ಪುಂಡು. ಆ ನುಡಿ ಗಟ್ಟಿಪ್ಪುಂಡು. ಬೊಕ್ಕ ಬೂಲ್ಯ ಮಾತ ರಾಸಿಗೆ ಬೂಲ್ಯ ಕೊರ್ಪೇರು. ರಾಶಿ ಬೂಲ್ಯ ಕಟ್ಟುಗಟ್ಲೆ ಆಪುನೆ. ರಾಶಿಗೆ ಬೂಲ್ಯ ಕೊರ್ಪೇರು. ಬೋಡು ಬೋಡು ತಲೆಗನ ಅನು ಆಪುಂಡು. ಐಡ್ದು ಬುಕ್ಕ ಆಪುನ ಸೇವೆ ನೇಲಿಯನ್ನೇರ್ನ. ನೀಲಿ ಎಣ್ಣೆ. ಪಂಡ ಮೂಲ ಕ್ರಮ ಪ್ರಕಾರ ಫಸ್ಟ್ ಅಪ್ಪೆನ ಸೇವೆ ಆಪುಂಡು. ಐಡ್ದು ಬುಕ್ಕ ಮಲ್ಲ ಮಗನ ಮಲ್ಲ ಮಗ. ಬುಕ್ಕೊಂಜಿ ಮಗನ ಆ ಸೇವೆ ಆಪುಂಡು. ಅಂದಿತ್ತೆ ಮಲ್ಲ ಮಗನ ನೇಲಿ ಎಣ್ಣೆರ್ನ ನೇಮಾನಗ ಆ ನೂತ್ತೊಂಜಿ ಪಾಲೆದ ಸಿರಿಮುಡಿ. ಸಿರಿಮುಡಿ. ಹಾ ಹಾ ಅವು ಒಂಜಿ ಕೈಟ್ ಕೊಡಿ ಇತ್ತನ ಕರುಂಬು ಅವು ಬಲಿ ಬನ್ನಾಗ ಈ ಪಾಸಡಿದೊಟ್ಟಿಗೆ ಬಲಿ ಬನ್ನಾಗ ಒಂಜಿ ಕೈಟ್ ನೆಡಿಲ್ದ ಕೋಲು. ನೆಡಿಲ್ ಗೋಲ್ ಬಂಡ. ನೆಡಿಲ್ ಪಂಡ ಕೊತ್ತಿಕೊಂಡಿದ್ದೆ ನೇಡಿಲ್ದ ದೈ. ಬೂರ. ಬೂರು ಬೂರುದಂಚ. ನೆಡಿಲ್ದ ಬೂರದ ಕೋಲು. ನೆಡಿಲ್ದ ಬೂರು ಕೋಲು. ಬೊಕ್ಕ ಕೊಡಿ ಇತ್ತನಂಚಿನ ಕರುಂಬು. ಕರುಂಬು ಕರುಂಬು. ಬೊಕ್ಕ ಅಂಚನೆ ಬಚ್ಚರೆ ಬಜ್ಜೈ ಪಿಂಗಾರ. ಪಿಂಗಾರ. ಇಂದೇನು ಪತ್ತದು ಪಾಸಡಿದೊಟ್ಟಿಗೆ ಮೂಜಿ ಬಲಿ ಆಪುನು. ಒಂದು ಬಾಕಿದಕಲ್ ಪಾತೊನ್ನು ಮುಡಿನೆ. ಮುಡಿನಾ. ಸಿರಿ ಮುಡಿನ ಕುಟುಂಬಸ್ಥೆರ್ಲ ಶುದ್ಧ ಮುದ್ರಿಕೆ ಇತ್ತನಕಲ್ಲ ಬೊಕ್ಕ ಆಯ್ತ ಕಾರಣವೆರ್ನಕಲ್ಲ ಪತ್ತುನೇರು ಆಯ್ತ ಒಟ್ಟಿಗೆ ಮೂಜಿ ಬಲಿ ಹಾಕೊಂಡು ಈ ನೇಲಿಯನ್ನೇರ್ನ ಬಲಿ ಆಯಿ ಬುಕ್ಕ ಎಲ್ಲಿಯನ್ನೇರಿಗೆ ಅವೇ ರೀತಿ ಸೇವೆ. ಅವೇ ಐತೊಡೆ. ಅವೇ ಆಯ್ತೋಡು. ಪಗ ಪೆರೆಜ್. ಇಜ್ಜಿ ಇಜ್ಜಿ, ಅವೇ ಐತೋಡು ಪಿರ ಮೂಜಿ ಬಲಿ ಹಾಕೊಂಡು ಈ ಮೂಜಿ ಬಲಿ ಆಯಿ ಬುಕ್ಕ ನಾಗಬನಟ್ ಸಂಪೂರ್ಣ ಬೊಲಂತೆರಿ ಪದುರ್ವೇರು. ಫುಲ್ ಬಿರ್ಕುನು. ಆ ಬಿರ್ಕುನು ಆ ಬೊಲಂತೆರಿ. ಬೊಲ ಬಿರ್ಕುನು ಅಂಡ ಇಂಚ ಬಾರದ ಇರೆ ಪಾರ್ ಇರೆ ಪಾರ್ದ ಅತ್ ಕಾಲಿ ನೆಲ. ನೇರವಾದ ಕಾಲಿ ನೆಲಕ್ಕೆ. ಕಲ್ಲುಗೆ. ಕಲ್ಲುಗೆ. ಕಲ್ಲುಗೆ ಪದುರ್ವೇರು ಆ ಬೊಲಂತೆರಿ. ಪದರ್ನಗ ಕಲ್ಲು ಮುಚ್ಚೋಡ ಅತ್ ಕಲ್ಲು ತೋಜಿ ನೆಲಕ್ಕೆ ಮಾತ್ರ ಆಸುನ. ನೆಲಕ್ಕೆ ಆಸುನೆ, ಕಲ್ಲು ಮುಚ್ಚೆರೆಜ್ಜಿ, ನೆಲಕ್ಕೆ ಆಸು ಐತ ಕಟ್ಟೆಗೆ ಆಸುನೆ. ಆ ಬೊಲಂತೆರಿ ಪಂಡ ಕುಟುಂಬದ ಪೊಣ್ಣ ಸಂಸಾರ ಕೊಂತು ನಂಚಿನ ಬೊಲಂತೆರಿ. ದರಿಕ್ ಪೊಣ್ಣ ಸಂಸಾರ ಕಂತಿನನೇ ಎಣ್ಣೆ ಅವಡು ಅವಳು ಪದರ್ರೆ ಬೊಲಂತರಿ ಪೊಣ್ಣ ಸಂಸಾರ ಕಂತನವೇ ಅವಡು. ಪಿರ ನೆಟ್ಲ ಈ ಬೊಲಂತೆರಿದ ಮಧ್ಯೆಡ್ಲ ತುಡರ ದೀಪೇರು. ಆ ತುಡರಗಿಲ ಆ ಪೊಣ್ಣ ಸಂಸಾರ ಕೊಂತು ನಂಚಿನ ಎಣ್ಣೆಡೆ ತುಡರ್ ದೀವೊಡು. ಪಂಡ ಐಟ್ ನಂಬಿಕೆ ದಾದ ಪಂಡ ಸಾಕ್ಷಾತ್ ನಾಗನ್ ಆಹ್ವಾನಿಸುನೆ. ಇತ್ತೆ ನಿಕುಲು ಬಾಕುಡ ಸಮುದಾಯದಕುಲು ಏತ್ ಆನುಲು ಬಲಿಷ್ಠರಾಂಡಲ ಒಂದು ಪಂಡ್ಪಿನತ್ ಏತ್ ಬಲಿಷ್ಠ ಆಂಡಲ ಅಪ್ಪೆ ಮೂಲ, ಅಪ್ಪೆ ಮೂಲ, ಅಪ್ಪೆನೇ ನಿಕುಲು ದೇವೆರು. ಅಪಗ ಪಳ್ಳಿ ತೋಕುರು ಬಾಕುಡೆ ದಿನ ಒರುಡ್ದು ನಿಕುಲ್ನ ಸಮುದಾಯದ ಪ್ರತಿ ಒಂಜಿ ಪೊನ್ನಡಲ ನಿಕುಲು ಪಳ್ಳಿ ತೋಕುರು ಬಾಕುಡೆ ದಿನ ತೂಪಾರು ತೂಪಾರು. ಎಂಕ್ಲೆಗ್ ಒಂಜಿ ನಂದಾದೀಪ ಪಂಡ ಆರು ಕೊರ್ಪುನಂಚಿತ್ತನ ಎಣ್ಣೆ ಪಂಡ ಇಡೀ ಬಾಕುಡ ಸಮುದಾಯದ ಜೀವದ್ರವ, ಜೀವದ್ರವ. ಅಂಚ ಆರ್ನ ಆ ಎಣ್ಣೆದ ಲೆಕ್ಕ ಆಕಲ್ನ ಆ ಎಣ್ಣೆಡು ಪಳ್ಳಿ ತೋಕುರು ಬಾಕುಡ ಅನುಗ್ರಹ ಪಂಡ್ಪುನ ತುಡರು ಇಡೀ ಬಾಕುಡ ಸಮುದಾಯ ಬೆಳಗೊಡು ಪಂಡ್ಪುನ ಆ ನಂದಾದೀಪ ಎಂಚ ಬೆಳಗುಂಡು ಅವೇ ಪ್ರಕಾರ ಅವೆಲ್ಲ ಕುಟುಂಬ ಅಕುಲು ಸಂಸಾರ ಬೆಳಗೊಡು ಬೆಳಗೊಡು ಐಕಾದ್ ಪನ್ಪುನ ಏನಾಗ್ತದೆ? ಪೊಣ್ಣ ಸಂಸಾರೋಗೆ ಪ್ರಧಾನ ಮಹತ್ವ, ಪ್ರಾಧಾನ್ಯತೆ. ಪ್ರಾಧಾನ್ಯತೆ. ಅತೆ ನಿಕ್ಲೆಟ್ ಅಳಿಯ ಕಟ್ಟ ಮಕ್ಕಳ ಅಳಿಯ ಕಟ್ಟ ಅಂದೆ ಅಂಚ ಹತ್ರ ಅವೇ ಮಹತ್ವ ಬರ್ಪುಂಡು. ಇಂಚ ಆಯಿ ಬೊಕ್ಕ ಇತ್ತೆ ಎಲ್ಲಿ ಎಣ್ಣೆರ್ನ ನೇಲ್ ಎಣ್ಣೆರ್ನ ನೇಮಾಂಡ ಅಕ್ಲೆಗ್ ದೇವಾರಣ ಆವಾರಣ ದೇವರ ದೇವಾರಣೆ ದೇವಾರಣ. ಬೊಂಡ ಪರಂದು ಬೆಲ್ಲ ಅಂದ ಅಂದ್ ಅವು ಒಯ್ಟ್ ಕೊರ್ಪುನೆ ಇರೆಟ್ಟ ಇರೆಟ್ಟಿ ಇರೆಟ್ ಕೊಡಿ. ಒಂತೆ ಕೊಡಿ ಇರಟ್ಟು ಅಂತ ಆ ಆತು ಕೊರ್ಪೆ ಆತ ಐಡ್ದು ಬೊಕ್ಕ ಆದಿಪುಂಡು ಎಲ್ಲಿ ಕೇರ್ನ ಸೇವೆ ಅವೇ ಅವು ಕನ್ನಿಲ್ಲ ಪಳ್ಳಿ ತೋಕರು ಆಕಡೆ ಪಳ್ಳಿ ತೋಕರು ಪಳ್ಳಿ ತೋಕರು ಅವು ಆ ರೀತಿದ ನೇಮ. ಅವು ಅವು ಬಾಕಿ ಉಳ್ಳಾಲ್ದಿ ಆಯ್ನಂಚಿನೆ ಸುರುತ್ತ ಸುರೂತ ಉಳ್ಳಾಲ್ದಿ ಆಯ್ನಂಚಿನೆ ಎಲ್ಲೆಕ್ಕೆ ಎಂಚಿನ ಎಂಚಿನ ಚಂಬಿಲ ಪುಂಡಿ ಚಂಬಿಲ ಪುಂಡಿ ಚಂಬಿಲ ಪಣೆ ಹತ್ರ ಪನ್ನೆ ತತ್ರ. ಐತ ವಿಶೇಷ ದಾದ ಪಂಡ ಅವು ದಾದಲ್ಲ ವ್ಯಾಜ್ಯ ತೀರ್ಮಾನ ನ್ಯಾಯ ಆಯ ನ್ಯಾಯ ಇತ್ತುಂಡ ಅತ್ತಂಡ ದಾಲ ನಾನೊಂಜಿ ಪಂಡ ಕುಡೊಂಜಿ ಏರಾನ್ಲ ಐಕ ಬಾ ಬಾಕುಡೆ ಪಂಡ ಯಜಮಾನೆ ಕಲಶ ಸ್ಥಾನ ಕಲಶ ಸ್ನಾನ ಆವಡುಂದಂಡ ಆರು ಬರು ಐತ ಸಮಕ್ಷ ಮಾಡ ಆಪುನೆ ಕನ್ನಿಲ್ಲ ಕಾರ್ನವೀರ ಆವಡು ಕಾರ್ನಾವಿರ ಆವಡ್ದಂಡ ಕನ್ನಿಲ್ಲಾಲ್ದಿನ ಸಮಕ್ಷ ಮಾಡು ಆಪುನೆ. ನಿಖಿಲ ಇತ್ತೆ ಈ ಕಾರ್ನವೀರು ಪಂಪನ ಶಬ್ದ ನಿಖಿಲ್ದ ಕಾರ್ನವೀರು ದುಂಬುರ್ದಿನ ಚಿತ್ತನ ಅತ್ತೆ ನಿಖಿಲ್ ಬೊಕ್ಕ ಇತ್ತೆ ಕಾರ್ನವೀರು ಪಂಪನವು ನಮಕ್ ಮುಕ್ಕುಲ್ನ ನಮ್ಮ ನೆಟ್ಟು ತೂಪ ಬಾಕಿ ಸಮುದಾಯ ನಮ್ಮ ಅರುಣುಲಾಲ್ ನಕಲ್ನ ತೀಯ ಸಮುದಾಯ ತೀಯ ಸಮುದಾಯ ಭಗವತಿನ ಆರಾಧನೆ ಅಕ್ಲೆಂಟ್ ಕಾರ್ನವರ್ ಪಂಪನ ಶಬ್ದ ಉಂಡು ಪಂಡ ಅಂಚಿದ ಮೂಲ ಆಯ್ನೆಟ್ಟ ಹತ್ರ ಮಲಯಾಳ ಮೂಲ ಆಯ್ನೆಟ್ಟ ಹತ್ರ. ಪನ್ನೆಟ್ ಒಂಜಿ ದೈವದ ಪಾತ್ರಿ ಬೊಕ್ಕೊಂಜಿ ಕಾರ್ನವ ಅಂದು ಆ ಪಾತ್ರಿ ಕಾರ್ನವರ್ ಅಡ್ಲ ಉಂಡು ನಿಖಿಲ. ಅಡ್ಲ ಉಂಡು ದೈವದ ಪಾತ್ರಿ ಗಡಿಪತ್ತಿಯರೆ ಬೊಕ್ಕ ಪಾತ್ರಿ ಬಂಡ ದರ್ಶನ ಉಂಡು ದರ್ಶನ ದರ್ಶನ ಕಾರ್ನವೇರು ಪೂರ ಕರಿಪೆರೆ ದತ್ತ ಪತ್ತಾಗ ಐಕೆ ಮಾತ ಜಸ್ಟ್ ಒಂಜಿ ಯಜಮಾನ ಲೆಕ್ಕ ಯಜಮಾನ ಲೆಕ್ಕನೆ. ಅಂಚ ಕಾರ್ನವೇರು ಅಂಚ ನಾಲ್ಕದ ನಾಲ್ಕು ಕಾರ್ನವೇರು ಕಾರ್ನವೇರು ಪಂಪನ ಶಬ್ದ ನಿಖಿಲ ಮೂಲೊಡ್ದೇ ಇತ್ತು ನಾವು ಮೂಲೊಡ್ದೇ ಉಂಡು ನಿಖಿಲ ಬಸತ್ತಿಗೆ ನಿಖಿಲು ಮೂಲೊಡ್ದು ಇತ್ತೆ ಕೆಲವು ಜನ ಇತ್ತೆ ಕೆಲವು ಜನ ಉಂಟು ಎಂಕ್ಲನ ದರ್ಶನದ ಪೂಜಾರಿ ಇತ್ತಿನ ಪಾತ್ರಿ ಅತ್ತಂಡ ಅಂಚ ಪೂರ ಪೇರೆ ಪುದರ್ ಬದಲ್ ಮಲ್ಪುನುಂಡು ಅಂಚದಾಲ ಮಲ್ತನ ಅಂಚದಾಲ ಅತ್ತ ಸರ್. ಮೂಲೊಡ್ದು ಇಂಚ ಕಾರ್ನವರ್ಲ ಪಾತ್ರಿಲ ಮೂಲೊಡ್ದೇ ಇತ್ತಿನ ಅಂಚನ ಕಾರ್ನವೇರು ಹಾ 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 ಅಂಚ ಬೊಕ್ಕ ಇತ್ತೆ ನಿಖಲ್ನ ಆರಾಧನೆ ಈ ರೀತಿ ಅಕೇರಿದ ಆರಾಧನೆ ನಮ್ಮ ಎಲ್ಲಿ ಅಕ್ಕೇರ್ನ? ಎಲ್ಲಿ ಅಕ್ಕೇರ್ನ ಪಂಡ ಪಳ್ಳಿ ತೋಕುರು ಬಾಕುಡೆ ದಿನ ಎಲ್ಲಿ ಅಕ್ಕೇರ್ನ ಪಂಡ ಅರೆಗ್ ಪುದರ್ ಮೇರು ಅಂಚಿನ ಪಳ್ಳಿ ತೋಕರು ಬಾಕುಡು ಪಳ್ಳಿ ತೋಕರು ಬಾಕುಡೆ ದಿನ. ಕನ್ನಿಲ್ಲಾಲ್ದಿ. ಕಣ್ಣಿ ಉಳ್ಳಾಲ್ತಿ ಕಣ್ಣಿ ಉಳ್ಳಾಲ್ತಿನ ಆರಾಧನೆ ನಡಪುಂಡು. ಈ ನಿಕ್ಲೆ ಕಲಶ ಕಟ್ಟುಂಡು ಪಂಡ್ಪೆರತ ವಾ ರೀತಿ ಕಟ್ಟವರ್ ಕಲಶ ಅವು ಹಿರಿಯರ್ನಕಲ್ನ ಆಯ್ಕೆಯನ್ನ ಕಲಶ ಆಪುನಿ ಅವು ಆ ಇತ್ತೆ ಪನ್ನ ಅಂಚಿನೆ ಅಳಿಯ ಕಟ್ಟದ ಪ್ರಕಾರ ಆ ಪಲಿಬಾಗಡಿತ್ತಿನ ಅಂಚಿನ ಏರು ಏರಿ ಹಿರಿಯೊತ್ತುದ ಅಪ್ಪೆಲ್ಲ ಹಿರಿಯೊತ್ತುದ ಉಲ್ಲೇರ ಅವು ಕ್ರಮ ಪ್ರಕಾರವಾದ ಬತ್ತನ ಅಂಚಿನೆ ಏರು ಹಿರಿಯೊತ್ತರು ಉಲ್ಲೇರ ಅಕಲೆಗ್ ಮಾತೆರ್ನಲ ಅನುಮತಿದ ಮೇರೆಗೆ ಪದಿನೆನ್ಮ ದೈವಸ್ಥಾನದ ಹಿರಿಯರ್ನಕಲ್ನ ಬುಕ್ಕ ಗ್ರಾಮದಾರ್ನ ಸಮಕ್ಷ ಮಾಡಿ ಕಲಶ ಪ್ರದಾನ ಆಪುನಿ. ಪಂಡ ಬೊಂಡಗ್ ಬೊಂಡದ ಮಿತ್ತು ಮೂಜಿ ಬತ್ತಿನ ಎನ್ನೆಡು ಮುರ್ಕಾದು ಆ ಬೊಂಡದ ಮಿತ್ತು ಈ ಇದು ಅರಣ ತಾಯಿಗೆ ಕಲಶ ಪ್ರದಾನ. ಬೊಂಡದ ಮಿತ್ತು ಮೂಜಿ ಬತ್ತಿ ಬತ್ತಿ ಅರ್ಲೊಂದಿಪ್ಪುನ ಬತ್ತಿ ಆರ್ಲೊಂದಿಪ್ಪುನ ಪೊತ್ತೊಂದು ಅವೇನು ಬೊಂಡದ ಓಯಿನ್ ದೀಪಿನ ಐತ ಮಿತ್ತೆ ಬೊಂಡದ ಮಿತ್ತು ಬತ್ತಿದಿಯಾರ ಪೊತ್ತುನ ಬತ್ತಿದಿಯಾರ ಐತ ಮಿತ್ತು ಐತ ಮಿದ್ದಲ್ಲ ಜೈನೇ ಅರ್ನ ಕಲಶ ಮೈಪುಣಿ ಆ ಬೊಂಡನೇ ಮೈಪುಣ ಬೊಂಡನೇ ಕಲಶ. ಮತ್ತೆ ಬೊಂಡ ಹೊಟ್ಟೆ ಮಲ್ತಂಡು ಹೊಟ್ಟೆದ ಮಿತ್ತು ಮೂಜಿ ಬತ್ತಿದಿಂಡು ಆ ಬತ್ತಿ ಸಮೇತ ಅಗ್ನಿಲ ನೀರ್ಲ ನೀರ್ಲ ಒಟ್ಟಿಗೆ ಅವನು ಅಗ್ಗಿ ತೆಕ್ಕೊಂಡು ಮೈಪುನಾಗ ಅಂಚ ಕಲಶ ಮೈಪುಣ ಅಂಚ ಕಲಶ. ಬೊಂಡೋಡು ಕಲಶ ಬೊಂಡೋಡು ಕಲಶ ನೀರಿಡತ್ತೆ. ಅತ್ತ ಬೊಂಡೋಡು ಕಲಶ ಹಾ, ಅವು ಪ್ರಾಧಾನ್ಯತೆ ನೆಟ್ ಬೊಕ್ಕೊಂಜಿ ಪ್ರಾಧಾನ್ಯತೆ ಅದ ಪಂಡ ಬೊಂಡ ಇಂಚಿನನೇ ಬೊಂಡ ಗೆಂದಲಿ ಬೊಂಡ ಅವಡ ಅಂಚದಲ್ಲ ಅಂಚದಲ್ಲ ಸರಿ. ಇತ ಸುಗ್ಗಿಡಿ ನೇಮ ಆಪುನತೆ ಸುಗ್ಗಿ ನೇಮಗು ದುಂಬು ಮಾಯತೆ ಮಾಯಿ ಅಂದ ಮಾಯಿ ಸಂಕ್ರಾಂತಿಗೆ ಅದಿ ಕುದ್ದಿ ಪಾಡುನ್ವೇರು. ಅದಿ ಕುದಿ ಬಂಡ ಅದಿ ಕುದಿ ಪಂಡ ಡೇಟ್ ಆ ದಿನ ನಿಗದಿ ನಿಗದಿ ಆ, ಕುದಿ ಕುದಿಕ್ ಕಲ ಹೆಚ್ಚಿನ ದೈವಸ್ಥಾನಡ್ ಆನೆ ಪಂಡ ಎಂಕ್ಲೆ ಸಂಕ್ರಾಂತಿ ಸುಗ್ಗಿದ ಸಂಕ್ರಾಂತಿ ಕರಿದು ಈ ತೈಟ್ ಬಿರ್ಮೇರು ಸೇವೆ ಅತಂಡ ಈ ತೈಟ್ ದೈವಾರಾಧನೆ ಅಂದು ದಿನ ನಿಕ್ಷಯ ಮಲ್ಪಬೇರು. ಆ ದಿನ ನಿಕ್ಷಯ ಮಲ್ತಿ ಬುಕ್ಕ ಈ ಸುಗ್ಗಿದ ನೇಮ ಕರಿನಾಟ ಒವ್ವೇ ಒಂಜಿ ಕಾರ್ಯಕ್ರಮಗಳು ನಡಪೆರೆ ಇಜ್ಜಿ. ನಿಖಲ್ನ ಬಾಕುಡ ಸಮುದಾಯದ ಪದ್ನೆನ್ಮ ಜಾಗೆಡ್ಲವಲ್ಲಿ ಓ ಸಮ ಪದ್ನೆನ್ಮ ತಿರುವಾತನಲ್ಲ ಅವಳು ಬಲ್ಲಿ. ಅತ ಆ ಸಮುದಾಯಡೆ ಅಂಚಿನ ಒಂಜಿ ಕಾರ್ಯಕ್ರಮ ಮದಿಮೆ ಆವಡ್, ಎಡ್ಡೆ ಕಾರ್ಯ ಆವಡ್, ಬೆತ್ತೆ ಕಾರ್ಯ ಆವಡ್ ನಡಪೆರೆ ಇಜ್ಜಿ. ಎಂಚಿನ ಕಾರ್ಯ ತಿನ್ನಂಡಲ ಅವು ಈ ಕಾಲಾದಿದ ನೇಮ ಮುಗಿಬುಕ್ಕ. ಅಂದು ಇತ್ತೆ ಎಡ್ಡೆ ಹಾಳು ಭಗವಂತನ ನಿರ್ಣಯ. ಅಂದಂದೆ. ಒಂಜಿ ವೇಳೆ ಹಾಳು ನಡತಂಡ ಬಂಡ ಮರಣ ಇಡೇಟ್ ಮರಣ ಆಂಡಲ ಶುದ್ಧ ಮಲ್ಪೊಡಾಯಿನ ಐತ ಉತ್ತರ ಕ್ರಿಯೆ ಕಾರ್ಯಕ್ರಮ ಮಲ್ಪೊಡಾಯಿನ ಈ ನೇಮ ಮುಗಿ ನಡೆದು ಬುಕ್ಕ. ಓ ಅಪಗ ಮರಣ ಮರಣ ದೆಪ್ಪಲಿ. ಅವು ಮರಣ ದೆಪ್ಪೇರು ಅಕುಲ್ ನೆಕ್ ಬರ್ರೆಜ್ಜಿ. ಪಂಡ ಆ ಕುಟುಂಬಗೂ ಸೂತಕ ಅಜ್ಜಿ. ಆ ಆ ಕುಟುಂಬ ಅಕ್ಲೆಗ್ ಮಾತ್ರ ಸೂತಕ. ಅಕ್ಲೆಗ್ ಆ ಕುಟುಂಬದ ಅಕ್ಲೆಗ್ ಸೂತಕ ಅಜ್ಜಿ. ಅಕ್ಲೆ ಬುಕ್ಕೊಂಜಿ ಕ್ಷೇತ್ರಗ್ ಸೂತಕ ಅನ್ವಯ ಆಪುಂಡು. ಪಂಡ ಐಕೆ ಪಂಡ ನಲ್ಕುರಿ ದಾಂದ್ ನಲ್ಕುರಿ ಪಂಡ ಫಿಕ್ಸ್ ಆಯಿನ ಒಂದು ಪೂರ್ವ ನಿರ್ಧಾರಿತ. ಒಂದು ನಮಕ್ ಸುಗ್ಗಿ ಮಾಯಿ ಪೋದು ಸುಗ್ಗಿ ಬರ್ಪನೆ ಮಾಯಿಡ್ ನಿಘಂಟಾಪನೆ ನಿಘಂಟಾಪನೆ ಕುದಿಕಲ ಕುದಿಕಲ ಮಾಯಿಡ್ ಕುದಿಕಲ ನಿಘಂಟಾಯಿ ಬೊಕ್ಕ ಎಂಚಿನ ಅಮೆ ಸೂತಕ ಬತ್ತಂಡ ಅತೆ ಪೆದ್ದಿನ ಅಮೆ ಸೈತಿನ ಸೂತಕ ಬತ್ತಂಡ ಉಂದು ಉಂತೆರೆಜ್ಜಿ. ನಿದ್ಯರೆಜ್ಜಿ. ಏರ್ನ ಇಲ್ಲಲ್ ಮರಣ ಅಂಡ್ ಪೆದ್ದಂಡ ಅಕುಲ್ ಮಾತ್ರ ಬರ್ರೆಜ್ಜಿ. ಅಕ್ಲು ಬರ್ರೆಜ್ಜಿ. ಅಕ್ಲೆಗ್ ಮಾತ್ರ ಅಮೆ ಸೂತಕ ಬರತ್ತದು ಇಡೀ ಅಕಲ್ನ ಕುಟುಂಬಗೂ ಸೂತಕ ಬಾದಿಪು. ಖಂಡಿತ. ಆ ಇಲ್ಲಾಗ ಮಾತ್ರ ನತ್ತ ಕುಟುಂಬಗುಂಡ ಆ ಕುಟುಂಬಗೂ ಸೂತಕ. ಆ ಕುಟುಂಬಗುಂಡ ಇದೆ ಪದ್ನೆನ್ಮ ಜಾಗೆಡ್ ಒಂಜಿ ಜಾಗೆಡ್ ಪೆದ್ದಂಡ ಸೈತಂಡ ಆ ಜಾಗೆಗೆ ಮಾತ್ರ ಪೆದ್ದಿನ ಸೈತಿನ ಸೂತಕ. ಆ ಕುಟುಂಬಗೂ ಸೂತಕ. ಆ ಕುಟುಂಬ ಐದು ಕೋರಿನ 17 ಜಾಗೆದಕ್ಲು ಖಂಡಿತ ಕರಿಪು. ಆ ಈ ಕುಟುಂಬದಕ್ಲು ಬುಕ್ಕೊಂಜಿ ಕ್ಷೇತ್ರಗ್ ಬರ್ಪುನ ಆತೊಂಜಿ ಸಾಧುವತ್ತು ಪಂಡ ಅಕ್ಲೆಗ್ ಸೂತಾಗಿ ಒಪ್ಪುಂಡು. ಸೂತಕ ಒಪ್ಪುಂಡು ಬರ್ಪು. ಬುಕ್ಕ ಒಂಜಿ ದಾದ ವಿಶೇಷ ಅಂದ್ರೆ ಒಂಜಿ ವೇಳೆ ಒಂಜಿ ಕ್ಷೇತ್ರಡ್ ಇನಿ ಇನಿ ರಾತ್ರಿ ನೇಮೋತ್ಸವ ಇತ್ತಿರಂದಂಡ ಕಾಂಡೆ ಒಂಜಿ ಮರಣ ಆಂಡಲ ಬಯ್ಯಡು ಮರಣದೆತ್ತದು ಬಯ್ಯಡು ಕತ್ತಲೆಗೆ ನೇಮ ಆಪುಂಡು. ಉದಾಹರಣೆಗೆ ಒಂಜಿ ಜಾಗೆ ಇದು ಕೊಡಂಚಿರೆ ಬರ್ತದೆ ಕೊಡಂಚಿರದ ಒಂಜಿ ಜಾಗೆ ಐತ ಕುಟುಂಬದಕ್ಲು ಇಲ್ಲ ನಾಲ್ ಕರೆ ಏತ್ ನಾಲ್ ಏತ್ ಜಾಗೆಕ್ ನಾಲ್ ಬರಿ ನಾಲ್ ಬರಿ ತಕ್ಲು ಇಲ್ಲ ನಾಲ್ ಬರಿ ತಕ್ಲು ಪೂರ ನಿಘಂಟ ಆತಂಡು ಸಡನ್ ಒಂಜಿ ಪೆದ್ದಂಡು ಶುಭ ಲಕ್ಷಣವನ್ನು ಸೈತಿನ ಬರ್ಚಿ ಒಂಜಿ ಪೆದ್ದಂಡು ಬತ್ತಗ ಪೆದ್ದಂಡ ಈ ನಾಲ್ ಬರಿ ತಕುಲು ಅವಳು ಓಲಗಾತೇರು ಈತ ಪೆದ್ದನಂಡ ಅಕುಲಗ್ ಆಮೆ ಸುತ್ತಕ ಬಾದಿಪುಂಡ ಆ ಕುಟುಂಬದಕ್ಲೆ ಬಾದಿಪುಜಿ. ಇತ್ತೆ ಇತ್ತೆ ಒಂಜಿ ಜನ ಉಲ್ಲೆರ್ ಆರ್ನ ಮರ್ಮಲ್ ಪೆದ್ದಿಯಲ್ ಅಪಗ ಆರ್ ಕುಟುಂಬತ್ತ ಕುಟುಂಬ ಆಂಡೊಂದು ನಲ್ಕುರಿದ ನೇಮ ಅತ್ತೆ ನಲ್ಕುರಿದ ನೇಮ ಅಂಚಾದ ಮೇರೆಗೆ ಬಾದಿಪುಜಿ. ಐಡ್ದಾತ್ರ ಬಾದಿಪುಜಿ ಐಕೆ ಪನ್ಪು ನಲ್ಕುರಿದ ನೇಮ ಅಂದ್. ಅವು ಈ ಸುಗ್ಗಿದ ನಮಕ್ ಕಂಕಣ ಕಟಿಲೆಕ ಅಂದ ಅಂದ್. ಈ ಸುಗ್ಗಿ ಈ ನಲ್ಕುರಿದ ನೇಮ ಏನೆಡ್ದಾತ್ರ ಸೂತಕ ಬಾಧಕ ಆಪುಜಿ. ಅತೆ. ಬಾಕಿ ಸಮಯದಂಡ ಸೂತಕ ಬಾದಿಪುಂಡು ಅಂಚಾದ್ ಏಪ ನಲ್ಕುರಿ ಆಂಡ ಬಂಡ ನಿಘಂಟಾಂಡ ಪಗ್ ಸುಗ್ಗಿ ದಿನೊಟ್ಟು ದಿನ ನಿಘಂಟಾಂಡ ಐಡು ಕತ್ತಂಡ ಆ ಕಲಟ್ ನಿಘಂಟ ಆಯಿ ಬೊಕ್ಕ ನಮಕ್ ಒವೇ ರೀತಿದ ಆಮೆ ಸೂತಕ ಬಾದಿಪುಜಿ ಆಮೆ ಆಯಿನಕುಲು ಆ ಕಾಲಕ್ಕೆ ಬತ್ತಿಜಿಂದ ಬತ್ತಿಜಿ ರಾಂಡ್. ಆತ್. ಆ ಇತ್ತೆ ನೇಮ ದಾನಿಲ್ಲ ಅಂಚಿನೆ ನೇಮ ನಡಪುನ ಇಲ್ಲ ಅಂಚಿನೆ ಫಸ್ಟಿಗೆ ಮಾತೆರ್ಲ ನಾಲ್ಕದ ಹಿರಿಯರ್ನಕ್ಕಿಲ್ಲ ಕಾರ್ನವರ್ನಕ್ಕಿಲ್ಲ ಬೊಕ್ಕ ಕುಟುಂಬಸ್ಥೆರ್ಲ ಮಾತೆರ್ಲ ಮೀದ್ ಶುಚಿರ್ಭೂತರಾದ್ ಅವು ನಾಲ್ ಹಕ್ಕು ಇತ್ತಿನ ಅಂಗನಡು ಒಂಜಿ ಬಟ್ಟಲು ದೀಪೇರು ಆ ಒಂಜಿ ಬಟ್ಟಲು ಎಣ್ಣೆ ಪತ್ತುವೇರು. ಏ ಬಟ್ಟ ಬಹುಶಃ ಅವು ಬಾಯ್ಲ ಬಾಕುಡ ಸಮುದಾಯಡ್ ಮಾತ್ರ ಅಂಚಿನ ಒಂಜಿ ಪದ್ಧತಿನ್ ತೋಜುಂಡು. ಒಂಜೇ ಬಟ್ಟಲ್ ನಾಲ್ ಹಕ್ಕು ಇತ್ತಿನ ಅಂಗನಡು ಒಂಜೇ ಬಟ್ಟಲ್ಡ್ ಮಾತೆಲ್ಲ ಎಣ್ಣೆ ಪತ್ತುವೇರು. ಬಟ್ಟಲ್ ಬಂಡ ವಾ ಪಾತ್ರೆ ಕಂಚ ಬೊಳ್ಳಿಯ ಸ್ಟೀಲ್ ದೀಪೇರು ಅಂಚ ದೀಪೇರು. ಅನುಕೂಲಕರವಾದ ದೀಪೇರು. ಅತ್ತ ದುಂಬುದಾಲ ಇಂಚ ಇತ್ತೆ ಇತ್ತೆ ಎಂಕ್ಲೆಗ್ ಬಣ್ಣ ಪಾಡೋಡು ತಿಪ್ಪಿದನೆ ಅವಳು ಅಂಚದಾಲ ತಿಪ್ಪಿಡ್ದಾಲ ಇಜ್ಜಿ ದುಂಬು ಮೂಲತಃ ಬದ್ದಾಲ ಬಟ್ಟಲೇ ಇತ್ತು. ಬಟ್ಟವು ಬರಡ್ದು ಮಣ್ಣು ದೆಪ್ಪು ಅಂಚಾದಿಪ್ಪ ಅಂಡ ಪನ್ಪುನೇನು ಒಂಜಿ ಬಟ್ಟಲ್ದ ಎಣ್ಣೆ ಅಂದ್ ಅಂದಿತ್ತೆ ಬಟ್ಟಲ್ ಇತ್ತೆ ಮಣ್ಣು ಬನ್ನತೆ ಮೂಲತವಾದ ನಂಕ್ ಸ್ಟೀಲ್ ಎಲ್ಮಿನ್ ಇಜ್ಜಾಂಡೆ ಅತೆ ಗದ್ದವು ಗದ್ದವು ಅವು ಆದಿಪ್ಪು ಮಣ್ಣ ಗದ್ದೆವಾದಿಪ್ಪು ಅತೆ ಅಂಚಿತ್ತಿನವಾದಿಪ್ಪು ಅತೆ ಆ ರೀತಿ. ಅಂಡ ವಸ್ತು ಓದಿಡ್ನಲ್ಲ ಈಗ ಪುದರ್ ಬಟ್ಟಲ್ ಒಂಜಿ ಬಟ್ಟಲ್ ಒಂಜಿ ಬಟ್ಟಲ್ ಒಂಜಿ ಬಟ್ಟಲ್ ಅಪಗೊಂದು ಒಂಜಿ ರೀತಿದ ಸಮಾನತೆಯನ್ನು ಸೂಚಿಸುಂಡು, ಸಹೋದರತೆಯನ್ನು ಸೂಚಿಸುಂಡು, ಸರಳತೆಯನ್ನು ಸೂಚಿಸುಂಡು. ಅಯೇ ಸಮಾಜ ಎಂಚಿನವೇ ಸ್ಥಾನಮಾನ ಡಿಪ್ಪಡೆ ಅಲ್ಪ ಅಂಗನಡು ಬತ್ತದು ಅಂಗಿ ದೆತ್ತದು. ನಾಲ್ ಬರಿತಕುಲ್ಲ ನಾಲ್ ಎಂಚಿನ ಹಕ್ಕದಕ್ಕಲ್ಲ ಹಕ್ಕದಕ್ಕಲ್ಲ ಒಂಜೇ ಬಟ್ಟಲ್ ಒಂಜೇ ಬಟ್ಟಲ್ ಎಣ್ಣೆ ಪತ್ತದು ಪಂಡ ಅಕ್ಕಲ್ ಆನಿ ಒವ್ವೇ ರೀತಿದ ಒಂಜಿ ಕೋಪ ಒಂದು ದಾಲ ಉಪ್ಪುಜಿ ಅಂದ್ ಪತ್ತೋಡು ನನ್ಪುಂಡು. ಒಂಜಿ ಲೆಕ್ಕಡು ಆನಿ ಕೋಪ ಪೂಜೆ ದುಂಬು ಕೋಪ ಇತ್ತಲ್ಲ ಆನಿ ಹಿಡ್ದೊಕ್ಕ ಬುಂಡು ಬುಡ್ಡು ಜೀವಮಾನ ಎಡ್ಡಾಯಿರು. ಒಂಜ ಬುಕ್ಕ ಈ ಅಕಡೆ ಪನ್ನಂಚಿನೆ ಈ ಅದಿ ಕುದಿ ಪಾಡಿ ಬುಕ್ಕ ಒಂಜಿ 10 ದಿನ ಕರಿದು ಆಯಾಯ ದೇವಸ್ಥಾನದ ಹಿರಿಯರ್ನಕಲ್ ಅತರ ಕಾರಣವರ್ನಕಲ್ ಅಕಲ್ನಕಲ್ನ ಕುಟುಂಬಗ್ ಪನ್ನಿ ಪಂಡೊಂದು ಪೋಪೇರಿ. ಪನ್ನಿ ಪನ್ಪಿನ ಉಂಡ. ಪನ್ನಿ ಪನ್ಪುನ ನೇಮದ ಹೇಳಿಕೆ ಕೊರ್ಪುನೆ. ಹೇಳಿಕೆ ಕೊರ್ಪುನೆ. ಹೇಳಿಕೆ. ಇತ್ತೆ ಬಾಕಿ ನಮ್ಮ ನೆಟ್ಟು ಪನ್ನಿ ಪನ್ಪಿನ ಬುದ್ಧಿ ಪನ್ಪಿನ ಅರ್ಥ ತುಳುಟು. ಅಂದ ಅಂದೆ. ಬುದ್ಧಿ ಪನ್ಪಿನ ಒಂದು ನೇಮದ ಹೇಳಿಕೆ. ನೇಮದ ಹೇಳಿಕೆ ಪನ್ಪುನಿ ಪನ್ನಿ ಪನ್ನಿ ಪನ್ನೊಂದು ಪನ್ನಿ ಪನ್ನೊಂದು. ಪನ್ನಿ ಪನೇರ ಜನ ಇರು ಹಿರಿಯರ್ನಕಲ್. ಆ ಹಿರಿಯರ್ನಕಲ್ ಏತು ಜನ? ಇದೆ 4 ವರ್ಗ ಉಂಟು. 4 ವರ್ಗ ರಡ್ಡು ಜನ. ಪಂಡಾಕಲ್ ಡಿವೈಡ್ ಮಲ್ಪೆ ಈತ ದಿಕ್ಕಿಗೆ ರಡ್ಡು ಜನ, ಈ ದಿಕ್ಕಿಗೆ ರಡ್ಡು ಜನ. ಬಾರಿ ತಾಪೆಗೆ ಈತ ಜನ, ಇಂಚಿಗೆ ಆ ರೀತಿ ಪೂರ 18 ಜಾಗೆಗಳ ಪನ ಆಯಾ ಕುಟುಂಬಸ್ಥರ್ನಕಲ್. ಕುಟುಂಬಸ್ಥರ್ನಕಲ ಪೋಪೆ. ಅಪ್ಪ ನಿಮ್ಮ ದಾದ ಒಂಜಿ ಪ್ರತ್ಯೇಕತೆ ಪಂಡ ಈ ಹಿರಿಯರ್ನಕಲ್ ಅಕಲ್ನ ಇಲ್ಲಾಗಿ ಪೋದು ಅಕಲೆಗ್ ಪನ್ನಿ ಪಂಡದು ಅಲ್ಪ ನಾಲ್ ಎಡ್ಡೆ ಪಾತೆರ ಪಂಡದು ಆ ಕುಟುಂಬ ಸಂಸಾರದ ತರೆ ಪೂಜಿದು ಅಕಲೆಗ್ ಒಂಜಿ ಅನುಗ್ರಹ ಮಲ್ತೇರ್ನಂಡ. ಒಂಜಿ ವೇಳೆ ದಾದ ಕೋಪ ಕೊರದ ಪಟ್ಟ ಪರಕೆ ಆಜ ಸೋಲೆ ತಿನ್ನಂಡಲ್ಲ ಈ ಫನ್ನಿ ಫನ್ನೈಟ್ ಅವು ಮಾತ ಖಾಲಿ. ಸುರೇಶಣ್ಣ ಲವ್ವಿ ಹೇಳಿಕೆ ಎತ್ತವು ಹಿರೇಗರ್ತಾಂಡೆ ಹೇಳಿಕೆ ಎತ್ತ ನಿಜವಾದ ಪನ್ನಿ ಅವು ಪನ್ನಿ ಪನ್ನಿ ಮಂಡದಾದ ಆಯ್ಗೆ ಬುದ್ಧಿ ಬುದ್ಧಿ ಅಡೆಬೋದು ನಿನ್ನ ವಾ ಲಡೈ ನ್ಯಾಯ ತಕರಾರಿತ್ತಲ್ಲ ನಮ್ಮ ಪಳ್ಳಿ ತೋಕರು ಬಾಕುಡೆ ಓಲ ಅತ್ತಮ್ಮ ಎಲ್ಲ ನಮ್ಮ ಉತ್ಸವ ನಡಪುಂಡು ನಿಖಿಲ್ ಬರಡು ಆಯ ನ್ಯಾಯ ಎಂಚಿತ್ತನ ಬುಡೋಡು ನಮ್ಮ ಒಟ್ಟುಡು ಅಪ್ಪೆನ ಚಾಕಿರಿ ಮಲ್ಪಡು ಅತೆ ಅವು ಒಂಜಿ ಪನ್ನಿ ಪನ್ಪುನೆ ಬುದ್ಧಿ ಬಣ್ಣದು 6 ತರೆ ಪೂಜೆ ಇರಂದಂಡ ನಿಖಿಲ್ನ ಹಿರಿಯ ತರೆ ಪೂಜೆ ಇರಂದಂಡ ಆತನೇಟದ ಏತು ಮಲ್ಲ ವಾಕಿತ್ತಲ್ಲ ನೀವನ್ನ ಬಾರಿ ಸುಲಭಡು ಐಕ್ ಪಂಚಾಂಗ ಬೋಡ್ಚಿ ಜ್ಯೋತಿಷ್ಯ ಬೋಡ್ಚಿ ಅತೆ ಆ ಪರಿಹಾರ ಈ ಪರಿಹಾರ ಓವುಲ ಅಗತ್ಯ ಜಂದೆ ಅತೆ ಭಾರಿ ಪೊರ್ಲುಡು ಸರಳವಾದಾಕ್ಲೆ ಪರಿಹಾರ ಆಪುಂಡು ಮನಸ್ಸು ಮನಸ್ಸದ ಬೆಸುಗೆ ಬೆಸುಗೆ. ನಿಜವಾದ ಪನ್ನಿ ಪನ್ಪನು ಇತ್ತೆ ಶಬ್ದಗ ಅವು ಸರಿಯಾಯಿನ ಅರ್ಥ ಪನ್ನಿ ಪನ್ಪನ ಅಂದ ಅಂಚ ಆ ಇಡೀ ಕುಟುಂಬದಡೆ ಪೋಪೆರಕುಲು ಇಡೀ ಕುಟುಂಬದ ಈ ಇಡೀ ಕುಟುಂಬದಡೆ ಪೋಪುಂಡ ಆಕ್ಲೆ ಕೊಂಚ ಪಡಿಂದು ಬೋಡತ್ತೆ ನಾವು ಇಲ್ಲದಾಕಲಿ ಕೊರ್ಪೇರ ನಮ್ಮ ಇತ್ತೆ ಪೋಯಿ ನಾವು ಇಲ್ಲದಾಗಲು ಕೊರ್ಪೇರ ಇತ್ತೆ ದಕ್ಷಿಣದ ಈರ್ನ ಇಲ್ಲಡೆ ಇತ್ತೆ ಈರ್ನ ಕುಟುಂಬದ ಹಿರಿಯ ಏನಾರ ಪನ್ನಿ ಮಂಡ್ರೆ ಬರ್ತಾರೆ ಬತ್ತೀರಿ ಬನ್ನಾಗ ನಿಕುಲ್ ಕೊರ್ಪಾರ ಹೌದು ಮೂಲತವಾದ ಅರಿ ತಾರ ಇದಾದಿ ಕಾಸಿರ ದುಂಬುದಾಲ ಅಂಚೆತ್ತರ ದುಂಬಾರಿ ಕಾಸಿಜ್ಜೆ ಮೂಲತವಾದ ದಾಲಜಿ ಇತ್ತೆ ಪಲ್ಲಿ ತೋಕರು ಬಾಕುಡ ದಿನಗಾಲ ಅವಿತ್ತಂಡ ಅದೇ ಗೊತ್ತು ಅವೇ ಪಣ್ಪನೆ ಒಂಜಿ ಅರಿತಾರ ಇಜ್ಜಿಂಡ ಕಾಸು ಪಣ ಕೊರ್ಪೇರು ಕೈ ಮಡಿಪುನ್ ಅದೇ ದುಂಬುದ ಹಿರಿಯರ್ನಕಲು ಪೋದು ಒಂಜಿ ದಿನ ಇಲ್ಲಲ್ಲ ಕುಲ್ಲು ತಂಗುದು ದಾದಲ್ಲ ಸಂಬಂಧ ಇತ್ತೇನಂಡ ಆ ಸಂಬಂಧ ಅಲ್ಲ ಪಾತೆ ಅವಲ ಪೊದು ಸಂಬಂಧ ಅಲ್ಲ ಪಾತೆ ಸಂಬಂಧ ಪೊದು ಸಂಬಂಧ ಅಲ್ಲ ಅವೇ ಹೇಳಿಕೆಡೆ ಮಲ್ತೊಂದಿತ್ತೇರು ಅದೇ ಪಂಡ ಆತೊಂಜಿ ವಿಶಾಲವಾಯಿನ ಒಂದಿತ್ತೇನೆ ಮನಸ್ಸಿತ್ತೇನೆ ಮಾತ ಕುಟುಂಬದಲ್ಲಿ ತಿರುಗದು ಅಕಲ್ನ ಆನಿದ ತಮ್ಮನ ಬಲ್ಮನ ಎತ್ತೊಂದು ಮನ ಒಂಜಿ ಇಲ್ಲ ತಂಗದ ಮನದನಿ ಕುಡೊಂಜಿ ಕಡೆ ಬೋದು ಕುಡೊಂಜಿ ಇಲ್ಲಲ್ಲ ಅಂಚ ಇಲ್ಲದಕ್ಕಲೆಗೆ ಜೋಕುಲ್ಡ ಪಾತೆರ್ದು ಈ ಪಾಡ್ದನ ಭೂತದ ದೈವದ ಕಥೆಯನ್ನು ಮಾತ ಪಂಡು ಆ ಇರ್ಲಿಡ ಬರ ಆ ಕಥೆಕ್ಲೇನು ಬಂಡದು ಐತ ಬಗ್ಗೆ ತಿಳುವಳಿಕೆ ಬರ್ದ ಪಾಡ್ದನ ಚೂರು ಚೂರು ಪಂಡದು ಅಂಚ ಪೂರೈತೇನೆ ಇತ್ತೆ ಕಾಲ ಚೇಂಜ್ ಆನಾಗ ಐಟಿ ಕೆಲವು ಬದಲಾವಣೆ. ಇತ್ತೆದ ಪನ್ನಿ ಬಂಡ್ರೆ ಬೋಪನ ಹಿರಿಯ ಹಾಕುಲು ಒಂಜಿ ರಡ್ಡಿಲ್ಲ ಲಂಚ ಮಲ್ಪೇರ ಎಡ್ಡೆ ಪಾತೆರ ಪಂಡದು ಒಂದು ಮಲ್ಪೇರ ತರೆ ಪೂಜೆ ಆತೆ ಅಂಚ ಒಂದು ಈ ರೀತಿದ ಪನ್ನಿ ಪನ್ಪನ ಕ್ರಮ. ಇತ್ತೆ ಮೊಗಲು ಪೂರ ಪನ್ನಿ ಬಂಡದ ಅದು ಬತ್ತದ ಆಯಿ ಬೊಕ್ಕ ಅಕುಲು ಮಾತ ಕಡೆ ಹಿಡ್ದು ಇತ್ತೆ ಬರ್ಪೇರು ವಾಕಲ್ನ ವೈಯಕ್ತಿಕ ಖರ್ಚಿಗಾದಿಪ್ಪು ವೈಯಕ್ತಿಕ ಖರ್ಚಿಗಾದಿಪ್ಪು ಯಾನಿತ್ತೆ ಒಂದು ನಿಕಲ್ನ ಪೂರ ಕೋ ನಮ್ಮ ಕಣ್ಣಿ ಉಳ್ಳಾಲ್ತಿನ ಎಲ್ಲಿ ಅಣ್ಣೇರ್ನ ನೇಲಿ ಅಣ್ಣೇರ್ನ ಪೂರ ಆರಾಧನೆದ ಕತೆ ಪಂಡರು ಐಕ್ ಮೂಲಗು ಕುಟುಂಬ ಲೆಪ್ಪು ಕೊರ್ಪುನ ಕ್ರಮ ಪಂಡರು ಅಕಲ್ನ ದೇವಾರದ ಕತೆ ಪಂಡರು ಈತಾದು ನಮಕ್ಕೆ ನೆನಪುನ ಖಾಲಿ 5 ನಿಮಿಷ ಕೊಡಂಚೀರುಡು ಒಂಜಿ ನಾಗರಾಧನದ ಒಟ್ಟಿಗೆ ಗೋವಿಂದ ಅವಿ ಯಾನ್ ಅವಿಕೆ ಬರ್ಪೆ 5 ನಿಮಿಷದ ಆ ಗೋವಿಂದ ಜುಮಾದಿ ಬಂಡ ದಾದ ಐತ ಕತೆ ದಾದ ನಾನೊಂಜಿ ದಿನ ಇತ್ತೆ ಸರಳವಾದ ಕೊರ್ಲೆ ನಾನೊಂದು ಐಕಿಂದ ವಿಸ್ತಾರವಾದ ಒಂಜಿ ಕತೆ ದಿಯರೆ ಉಂಡು ನಂಗೆ ಬಲ್ಲ ಜುಮಾದಿ ಮಲಾರ್ದ ಬೂಡುಡುಂತುದು ತೂಪೆರಾರೆ ತೂನಗ ತುಪ್ಪೆದ ಬಾರಿಕೆ ತೋಜುಂಡು ಪಂಡ ಆನೆಕಲ್ಲು ಆನೆಕಲ್ಲ ಮಂಟಮೆ ತುಪ್ಪೆದ ಬಾರಿಕೆ ತೋಜುಂಡು ಅಲ್ಪಡ್ದು ಸಾರತ ಮಲ್ಲ ಸುಂಕದ ಕಟ್ಟೆ ತೋಜುಂಡು ಅಲ್ಪಡ್ದು ತೂನಗ ಬಲಿಪ ಗುರಿ ತೋಜುಂಡು ಬಲಿಪ ಗುರಿಡು ತೂನಗ ಕೊರತಿ ಬಲಿಕೆ ತೋಜುಂಡು ಕೊರತಿ ಬಲಿಕೆ ಉಂತು ದೃಷ್ಟಿ ಪಾಡ್ಬೇರು ಅಪಗ ಮಿತ್ತ ಕಜಕೋಡಿ ತೀರ್ಥ ಕಜಕೋಡಿ ಬರ್ಪುಂಡು ಈ ಮಿತ್ತ ಕಜಕೋಡಿ ಡಾದಿಪ್ಪುಂಡು ಚೆಂಬ ಪದವು ಪ್ರದೇಶ ತೋಜಿನಾರೆಗೆ ಅಲ್ಪಡ್ದು ಕೊಡೆಂಚೀರ್ದ ಬೂಡು ತೋಜುಂಡು. ಬೂಡು ತೋಜುಂಡು. ಈ ಕೊಡೆಂಚೀರ್ದ ಬೂಡುಡು ಕೊಡೆಂಜೀರ್ದ ಬೂಡು ಬಂಡ ಜೈನೇರ ಜೈನೆರ್, ಅದೇ ಪನ್ಪೆ. ಕೊಡೆಂಚೀರ್ದ ಬೂಡುಡು ಜೈನೇರ್ನ ಆಳ್ವಿಕೆ ಆವೊಂದಿಪ್ಪುಂಡು. ಆ ಜೈನೇರ್ನ ಆಳ್ವಿಕೆ ಆವೊಂದಿಪ್ಪುನಾಗ ಚಂಬಪದ ಪರಿಪುಗು ಅಪ್ಪೆ ಜುಮಾದಿ ಬರ್ಪೇರು. ಜುಮಾದಿ ಬಣ್ಣಾಗ ಆ ಜಾಗೆಡ್ ಆ ಜೈನರಸು ಮಂತ್ರವಾದಿ ಆದಿಪ್ಪು ಬೇರೆ ಗೋವಿಂದೇ ಪನ್ಪುನಾರು. ಅವು ಸಂದಿಡೆ ಬರ್ಪುಂಡು. ಚೆಂಬಪದವು ಪರಿಪುಗು ಬರ್ಪೇರೋ ಜುಮಾದಿ ಅಲ್ಪ ತೋಜುಂಡು. ತೊರಂದು ಬಣ್ಣಗ ಕೊಡೆಂಚೀರ ಬೂಡು, ಕೊಡೆಂಚೀರ ಬೂಡುಗು ಬಣ್ಣಗ ಗೋವಿಂದೆ ಚಂದ್ರ ಮಂತ್ರಡು ಕಲ್ತುದುಪ್ಪುಬೇನ. ಇತ್ತವು ಜೈನರೇನ ಅತ್ತು? ಜೈನೇರು. ಜೈನೇನೆ. ಜೈನೇರು ಆ ಮಂತ್ರವಾದಿ. ಅಪಗ ಆ ಮಂತ್ರವಾದಿ ಪನ್ಪೆ ಆರೆಗ್ ಆಪುಂಡು ಈ ಜೂಮಾದಿ ಬತ್ತೇರಿ ಆ ಅಪಗ ಉಂದೊಂಜಿ ದೈವನ್ ಎಂಕ್ ಪತ್ತದು ಮನ್ನಿಪೋಡು ಉಂದು ಪನ್ಪೆ. ಪತ್ತೋಡು ತಾರ್ಪೋಡು ಮನ್ನಿಪೋಡು. ತಾರ್ಪೋಡು ಮನ್ನಿಪೋಡು ಉಂದು ಆ ಗೋವಿಂದೆ ಪನ್ಪೇರು. ಪನ್ಪೇರು. ಈ ವಿಷಯ ತಾರ್ಪೋಡು ನೆಂತದು ಆರು ಓಮ ಪಾಡ್ವೇರು. ಓಮ ಕಟ್ಟುಬೇರು. ತಾರೆದ ಕುಬಲ್ ಕೊಡಿ ಮುಟ್ಟ ಪುಗ್ಗೆ ಪೋಪುಂಡು ಓಮದ ಗುಂಡ. ಇಂದೇನು ಜೂಮಾದಿ ಮಾಯೋಡು ತೆರಿಪೇರು. ಮಾಯೋಡು ತೆರಿದು ಈ ಓಮದ ಕುಂಡಾಗಿ ಎಂಜನ ಮಲ್ಪೇರು ಪಂಡ ಮಸನದ ಕಡ್ಡಿನ ಕೊಂತದು ಪಾಡ್ಬೇರು, ಎಳ್ಳು ಮುಳ್ಳುನು ಕೊಂತದು ಪಾಡ್ಬೇರು. ಅವು ಸಂದಿಡು ಬರ್ಪುಂಡು. ವಾಮದ ಗುಂಡೋಗು ಪಾಡ್ಯರೋ ದೆಯ್ಯ ಜೂಮಾದಿ ಮಸನದ ಕಡ್ಡಿನ ಪಾಡ್ಬೇರು, ಮಸನದ ಕಡ್ಡಿನ ಪಾಡ್ಬೇರು. ಬಕ್ಕ ಕಬುಳ್ಚಿ ಪೆತ್ತದ ಪೇರುದ ಬದಲಿಗೆ ಗೆಂದೊಳಿ ಬೊಂಡದ ಕಲಿನ ಪಾಡ್ಬೇರು. ಪೂಪರ್ಂದದ ಬದಲಿಗೆ ತುದೆತ್ತ ಮೀನನ್ನು ಕೊಂತದು ಪಾಡ್ಬೇರು. ಕುಂಬುಡದ ಕಜಿಪುದ ಬದಲಿಗೆ ಕೋರಿದ ಕಜಿಪುನು ಕೊಂತದು ಬಳಸಬೇರು. ಪಂಡ ಐಕ್ ನಿಷೇಧಾತ್ಮಕ ವಾಯನ ವಸ್ತುನು ಪಾಡ್ದು ಜುಮಾದಿ ಪಾಡ್ದು ಗೋವಿಂದ ಮಲ್ಪುನಂಚಿನ ಗೋವಿಂದ ರಾಜ ಮಲ್ಪನ ಗೋವಿಂದ ಮಲ್ಪನಂಚಿತ್ತಿನ ಹೋಮನು ಮಂತ್ರವಾದಿನ ಹೋಮನು ಸೆಟ್ಟವೇ ಸೆಟ್ಟವೇರು. ಕಡೆಗೆ ಈ ವಿಷಯ ಗೊತ್ತಾದ ಆರ್ನ ಬಾಯಿ ಬಂದು ಮಲ್ಪು ಬೇರು, ಗೋವಿಂದನ ಬಾಯಿ ಬಂದು ಮಲ್ಪು ಬೇರು ಜುಮಾದಿ. ಕಡೆಗೆ ಆಯಗೆ ಮಾಯಕ ಮಲ್ತದು ಈ ಎನ್ನ ಬಲತ ಭಾಗ ಸೇರಿಗೆಡ ಬಲ್ತೊಂದು ಎನ್ನ ಬಲತ ಭಾಗಡುಪ್ಪುಲ ಮಾತ್ರ ನಿಕ್ಕು ಸಾರತ್ತೊಂಜಿ ಗಡಿ ಎಂಕ್ ಸಾರತ್ತೊಂಜಿ ನುಡಿ ಏಪಲ ಎನ್ನ ಬಲತ ಭಾಗಡುಪ್ಪುಲ ಪಂಡದು ಜುಮಾದಿಲ ಗೋವಿಂದಲ ಒಟ್ಟಿಗೆ ಅರೆಗ್ ಇತ್ತ ಕೋಲಾನಗೆ ಇಂಚವರೆಗೆ ಒಟ್ಟಿಗೆ ಒಂದಿಪ್ಪು. ಅಂದ ವಾರೀತಿ ವೇಷ ದೈವದಂಚಿನ ವೇಷ ಅರ್ಧಲ ಬುರ ಪಾಡ್ರೆ ಅರ್ಧಲ ಪಾಡ್ದುಂಡು ಚಿರಿ ಕಟ್ಟೆರೇಜಿ. ಚಿರಿ ಕಟ್ಟರಜ್ಜಿ ఒక ಜನಿವಾರ ಪಾಡ್ನ ಕ್ರಮ ಉಂಡು ಮರನ್ ತೂನಗ ಜನಿವಾರ ಪಾಡ್ದಿತ್ತು. ಜನಿವಾರ ಪಾಡ್ದುಂಡು. ಅವು ಜೈನರು ಅಂಚ ಆ ರೀತಿಯ ಆರೇನು ಮಾಯ ಮಲ್ತಾನೆ ಮಂತ್ರವ ಜೈನ ಮಂತ್ರವಾದಿನ ಗೋವಿಂದ ಪಣಪುನಂಚಿತ್ತಿನ ಜೈನ ಮಂತ್ರವಾದಿನ ಮಯಕ ಮಲ್ತದು ತನ್ನ ಸೇರಿಗೆಡೆ ಮಲ್ತದು ಬಲತ ಭಾಗ ಬಲತ ಬಾಗುಡ ಆಯಗ್ ಸಾರತ್ತೊಂಜಿ ಗಡಿ ಆಯಗ್ ಸಾರತ್ತೊಂಜಿ ನುಡಿ ಜುಮಾದಿಗೆ ಅದು ಅವೇನು ತನ್ನ ಸೇರಿಗೆಡೆ ಮಲ್ತ ಆಯ್ಬಕ್ಕ ಆದ ಜುಮಾದಿಗೆ ಬದಲು ಗೋವಿಂದರಾಜ ಜುಮಾದಿ ಜುಮಾದಿ ಅಂಚಾದ ಒಂದು ಈ ಕ್ರಮ. ಕೊಡೆಂಚೀರದ ವಿಶೇಷ. ಅಪ್ಪ ಕೊಡೆಂಚೀರುಡು ಋಷಿ ಪರಂಪರೆದ ನಂಬಿಕೆಲ ಒಂದುಂಡು, ದೈವಾರಾಧನೆಲ ಒಂದುಂಡು. ಅವು ಬಾರಿ ವಿಶೇಷ ಇರ್ತದೆ, ಬಾರಿ ಪೊರ್ಲಾಂಡು. ಇರ್ ನನರ ನಮ್ಮ ಚಾವಡಿಗೆ ಬರೆಂಡು ಸುರೇಶ್ ಮಂಗಲ್ಪಾಡಿರೆ ಭಾರಿ ಪೊರ್ಲುಡು. ನಮ್ಮ ಒಂಜಿ ಗಂಟೆ ಈ ಬಗೆಟ್ ಪಾತಿರ್ಯ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿದಿನದ ಆರಂಭವು ಶುಭವಾಗಿರಲಿ ಪಣಪನ ಸಂದೇಶದೊಟ್ಟಿಗೆ ನಂಗೆ ಕಾರ್ಯಕ್ರಮಕ್ಕೆ ಪ್ರಾಯೋಜಕತ್ವನು ಪ್ರಧಾನ ಪ್ರಾಯೋಜಕತ್ವನು ಕೊಡ್ತೀರಿ. ಅಂಜನೆ ದರ್ಶನ ನಮಕ್ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ನಂಗೆ ಬೆಂಗಳೂರು ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮೊಕಲು ಒತ್ತು ಪ್ರಾಯೋಜಕತ್ವವನ್ನು ಕೊಡ್ದು ಈ ಕಾರ್ಯಕ್ರಮ ನಿರಂತರವಾದ ನಡಪಡೊಂದು ಸಕಾಯಿನ ಕೋರೊಂದುಳ್ಳೇರು. ಆಗಲೇ ನಾವು ನೆನಪು ಮಲ್ತದೆ ಮಾತ ಸಮಸ್ತ ವೀಕ್ಷಕ ಬಂಧುಳೆಗೆ ತರತಗ್ಗಾದ ಬೆರಿಬಗ್ಗಾದ ಸೊಲ್ಮೇನ ಸಂದಾದ ಈ ಕಾರ್ಯಕ್ರಮಗೂ ಭಾರಿ ದೂರಡ್ದು ಮಂಗಲ್ ಪಾಡಿಡ್ದು ಇಡವರೆ ಮುಟ್ಟ ಬತ್ತದೆ ಈ ಕಾರ್ಯಕ್ರಮನು ಪುರ್ಲು ಮಲ್ತು ಕೊರಿಯರು. ನಲ್ಲ ತೀರ್ನ ಜ್ಞಾನದ ಪರಿಪು ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪೇರುಂಡು. ನಲ್ಲ ಕೆಲವೊಂಜಿ ದೈವಳನ ಬಗ್ಗೆ ಇಡ ಪಾತ್ರಗತೆ ಮಲ್ಪೆರುಂಡು. ನಿಗ್ಲ ಆರಾಧನೆದ ಕೂಲಂಕುಷವಾಯಿನಂಚಿತ್ತನ ವ್ಯವಸ್ಥೆನ ಹಂತ ಹಂತವಾದ ಜನಕ್ಲೆಗೆ ತೆರಿಪಾಗ ದಯವಿಡ ಪರಿಪೂರ್ಣವಾದ ದಾಖಲೀಕರಣ ಆವುಡು. ಈ ಬಗೆಟ್ ಈ ಕಾರ್ಯಕ್ರಮಕ್ಕೆ ಬತ್ತದೆ ನಮ್ಮ ಈ ದೈವದ ಕಲಟ್ಟು ಎಡ್ಡೆ ಚಿಂತನೆಯಲ್ಲಿ ಕೊರನೆಕ್ ಇರಗ ನಮ್ಮ ಮಾತಾ ಸಮಸ್ತ ಸಾಮಾಜಿಕ ಜಾಲತಾಣದ ವೀಕ್ಷಕ ಬಂಧುಗಳಿಗೆ ಅಂಜನೆಂಕ್ಲನ ಸೀದಪ್ರಸಾದ ತೂಪನಂಚಿತನ ವೀಕ್ಷಕ ಬಂಧುಗಳಿಗೆ ಬಂಧುಳ್ನ ಪರವಾದ ಇರಗೆ ಕೃತಜ್ಞತಾ ಪೂರ್ವಕವಾನಂಚಿತನ ಸೊಲ್ಮೇಲಿನ ಸಂದೈತ ಮಂತೊಂದುಳ್ಳ ವೀಕ್ಷಕ ಬಂಧುಳೆ ನಿರಂತರವಾದ ತೂವಂದಿಪ್ಪಲೆ ದೈವದ ಕೆಲ ಕಾರ್ಯಕ್ರಮ ಇಂಚಿತ್ತಿನ ಮಸ್ತ್ ತಿಳುವಳಿಕೆದ ಒಂಜಿ ಗಣ್ಯರಿನ ನಮ್ಮ ನಡೆಕ ಕನ್ಪ ಸಂಶೋಧನಾತ್ಮಕ ಬಾಯಿನಂಚಿತ್ತನ ವಿಚಾರಲು ನೆಟ್ಟು ಅನಾವರಣ ಆವಡು. ಒಂಜಾತ ದೈವಾರಾಧನದ ಒಂಜಿ ಮೂಲ ಸತ್ವ, ಮೂಲ ತತ್ವದ ಬಗ್ಗೆ ನಂಗೆ ತೆರಿಯೊನ್ನಂಚಿತ್ತನ ಅವಶ್ಯಕತೆ ಉಂಡು. ಐಕ್ ಬೋಡಾದ ನಮಕ್ ಬಾರಿ ವಿಶೇಷವಾದ ನಮ ಇನಿತ ಕಾರ್ಯಕ್ರಮನು ಏರುಪುರ ತುಯ್ಯರ, ಏರುಪುರ ಕೇಂಡರ, ನಿಕ್ಲೆಗ್ ಮಾತೆರೆಗ್ಲ ನನೊರ ಬೊಕ್ಕರ ನಮ್ಮ ಟಿವಿದ ದೈವದ ಕೆಲ ಕಾರ್ಯಕ್ರಮದ ವತಿರ್ದು ಸೊಲ್ಮೆ ಸಂದೈತ ಮಲ್ತೊಂದುಳ್ಳ. ಒಂದು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಸಂದೈತ ಮಲ್ಪುನಂಚಿತ್ತನ ಕಾರ್ಯಕ್ರಮ ಪ್ರತಿದಿನದ ಆರಂಭವು ಶುಭವಾಗಿರಲಿ ಪಣ್ಪುನಂಚಿತ್ತನ ಅಂಕಿದ ದೊಟ್ಟಿಗೆ ನಿಖಲ್ನ ಇಲ್ಲಲು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ನಿರಂತರ ಬಳಕೆ ಆವಡು. ಐತೊಟ್ಟಿಗೆ ನಮಕ್ ನಮಕ್ ಆಭರಣ ಜ್ಯುವೆಲ್ಲರಿ ಟೈಮ್ಲೆಸ್, ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮುಕುಲ್ನ ಒತ್ತು ಪ್ರಾಯೋಜಕತ್ವ ನಡಪನಂಚುತ್ತನ ಕಾರ್ಯಕ್ರಮ ಮುಕುಲೆಗಳ ಈ ಪೊರ್ತುಡು ಸೊಲ್ಮೆಲಿನ ಸಂದಾಯಿತ ಮಂತೊಂದು ಇನಿತ ದೈವದ ಕಲಾ ಕಾರ್ಯಕ್ರಮಗೂ ನಿಕಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದುಳ್ಳ ಮಾತೆರೆಗಳ ಸೊಲ್ಮೇಲೆ.